ಜ್ಯೂಸ್ ಬರ್ತೀನ ಅಂದೆ ಎಂಗೆ ಡೌಟ್ ಉಂಟು ಸತ್ಯವಲ್ಲೇ ರರ್ರಡ್ ಲೋಟ ಬರ್ತಾರದ ಅವೇ ಎನರ್ಜಿ ಜಾಸ್ತಿ ಉಂಟು ಈ ಮೇಟೆ ಎನರ್ಜಿ ಇದ್ದಿ ನಮಸ್ತೆ ಯಾವ್ದು ನಮಸ್ತೆ ಜ್ಯೂಸ್ ನನಗೆ ಗ್ಲಾಸ್ ಕನ್ಪ ಹೊಡೆಯಪ್ಪ ಬರ್ತದೆ ಅಲ್ಪ ಕಿರಾಣಿ ಒಂದು ದಿನ ಮಾತೆರ್ಲ ಬರ್ತದೆ ಕುಲ್ಲೆ ತುಕ ಚಾಯರ್ ಖಾಲಿ ಉಂಡು ನಮ್ಮಡ ಆರಾಮ್ಸೆ ಕುಲ್ಲುಗ ಸುರುಟೆ ಸೆಕೆ ಮಲ ಮಲ್ಲ ಫ್ಯಾನ್ ಲಬಾಡ್ದೇರು ಸೊ ಆರಾಮ್ಸೆ ಕುಲ್ಲುಗದೆ ಅಲ್ಪ ಪಿರಾಡು ಒಂದು ದಿನ ಕುಲ್ಲು ಮಾತೆರ್ಲ ಬಲ್ಲೆ ತುಕ ಎದುರು ಬರ್ಪುಜಾರ ಯಾನೆ ಬರೋಡ ಪುಣ್ಯ ಅಂದಡಿ ಒಂದು ದಿನ ಆಗುಲ್ ಬರ್ಪುಜಾರ್ಗೆನಾ ಅಲ್ಪ ಇತ್ತ ಒಂಜು ರಾಶಿ ಜನ ಇತ್ತಿರು ಹೊರನೆ ಪೂರ ಮಾಯ್ಕ ಏರ್ಲೆಜ್ಜರು ಪಿರೋದುಲೆಗಾರ ಪೂರ ಏರ್ಲೆಜ್ಜರು ಎಸ್ ಓಕೆ ನಮಸ್ತೆ ಎಂಚೊಲ್ಲರ ಮಾತಾ ಸೂಪರ್ ಶಕೆ ಅಂಚೊಂಡು ಸತ್ಯ ಏನನ್ಪಾರು ಗೊತ್ತಾಪುಜಿ ಮುಲಿ ಚಲಿಯ ಒಂದು ಡೆಂಕ್ ಓಕೆ ಎನ್ನ ಗುರ್ತಾಂಡೆ ಮಾತಾರಗ್ಲಜ್ಜಿ ಸತ್ಯ ಬಂಡಾರಿರು ಮಾತಾರಗ್ಲನ್ನ ಗುರ್ತಾಯಿಚ್ಚು ಕೆಲವುದಕ್ಲೆ ಮಾತ್ರ ಓಕೆ ಅಪ್ಪ ನನ್ನ ಗುರ್ತ ಮಲ್ಪುಗತೆ ಪನ್ನಡ ಪನ್ನಡೇನಾ ಓಕೆ ಸರಿ ಅಪ್ಪಣ್ಣ ಘಟ್ಟದ ಕಾರಡು ಉಂದುದು ಪರಶುರಾಮಿ ದಕ್ಕಿಂಚಿ ಕುಡರಡು ಪುಟ್ಟಿನ ನಾಡು ಈ ನಮ್ಮ ತುಳುನಾಡು ನಾಗದೇವರನ ಆದಿ ಆಲಡೆಯಾದ ಧರ್ಮ ದೈವಲಿನ ಸತ್ಯಲಾದ ನಂಬೊಂದು ಬತ್ತಿಂಚಿ ನಾಡು ಕೆಂಪು ಕುಂಕುಮದ ನಡುಟು ಮಿನ್ಕುನ ಆ ಸೂರ್ಯಚಂದ್ರರು ಉಪ್ಪುನೇಟ ಈ ತುಳುನಾಡು ಶಾಶ್ವತ ತುಳುವ ಪೆಲಕಾಯ್ದಲಕ ತುಳುವೆರ್ನ ಮನಸ್ಸು ನಂಬಿಕೆಡು ಬತ್ತಿನಕ್ಲಿಗೆ ತಿಗಲೆಡು ಸಾದಿ ಕೊರ್ತು ನಂಬುಗೆಗೆ ತತ್ತಂಡ ಸುರಿಯೋಡು ಸಾದಿ ಕೊರ್ಪ ಕಲೆ ಕಾರ್ಮಿಕ ದಿಂಜಿದು ಉರ್ಕರು ನಂಚಿತ್ನ ಸ್ವರ್ಗ ಈ ಎನ್ನ ತುಳುನಾಡು ಮೂಲು ಸೇರ್ದಿಂಚಿನ ಮಾತ ಎನ್ನ ಕೂಡು ಕುಟುಂಬದ ಒಟ್ಟು ಸೇರಿಗೆಗ ತರತಗಾದ ನಡುಬೆರಿ ಬಗ್ಗಾದ ಪತ್ತು ಬಿರಲು ಒಪ್ಪ ಮಲ್ತಂದು ಅಡ್ಡ ನಿಟ್ಟ ಬೂರೊಂದು ನಿಕ್ಲೇನು ಮಾತರೆಲ್ಲ ಈ ಪೊರ್ಲಕಂಠದ ಲೇಸಿಗೆ ಮೋಕೆಡು ಎತ್ಕೊನೊಂದುಲ್ಲೆ ಅಂಚನೆ ಮಾತರೆಗ್ಲ ಉಡಲ ದಿಂಜಿನ ಸೊಲ್ಮೆನ ಸಂದಾಯ್ತ ಮಲ್ತೊಂದುಲ್ಲೆ ಯಾನ್ ವಿನೀಶಾ ಪೂಜಾರಿ ಗುರ್ತಾಂಡೆ ಅನ್ನ ಎಸ್ ಥ್ಯಾಂಕ್ ಯು ಓಕೆ ಇನ್ನು ನಮ್ಮ ಒಂಜಿ ಬಾರಿ ಪೊರ್ಲುದ ಅಶ್ವಿನ್ ರಾಜ್ ಮೋಕ್ಷ ಈ ನವ ಜೋಡಿಲು ಹೊಸ ಜೀವನಗೂ ಪಜ್ಜದಿತ್ತಿನಂಚಿನ ಗಳಿಗೆ ಈ ಒಂಚು ಪೊರ್ಲ ಕಂಠದ ಲೇಸಿಡ ನಮ್ಮ ಮಾತೆರ್ಲ ಉಲ್ಲ ಒಂದೇ ಬರ್ತು ಪಾತೆರ್ದು ಗೊಬ್ಬುದು ತೆಲ್ತದು ನಲ್ಪುಗತೆ ರೆಡಿ ಇಲ್ಲಾರಾ ಎನರ್ಜಿ ಬೋರ್ಡ್ ಎಂಕ ನಾನಲ್ಲ ನಿಗುಲ್ ಏತ್ ಜೋಶುಡುಲ್ಲಾರಂದು ಹೆಂಗ್ ಗೊತ್ತಾವಡತ ಎಸ್ ರೆಡಿ ಇಲ್ಲಾರತ ತುಕ ಒಂಚು ಜೋರ ತಾಟಿಗೊರ್ಲೆ ತುಕ ಜೋರ್ ಎಸ್ ಥ್ಯಾಂಕ್ ಯು ಮಾತುಗಡೆ ಸ್ಟಾರ್ಟಿಂಗ್ ಮತ್ತದೇ ಸುರುಟು ಗೇಮ್ಸ್ ಮಲ್ಪನ ಒಬ್ರು ಬೋರ್ ಆತ ನಮ್ಮಂಚೂರು ಚೇಂಜ್ ಮಲ್ಪಗ ಏನು ಅನ್ಪಾರ ಉಳಿದ ಈತ ಜನ ಕುಲ್ದಾರ ಅಂದ ಒಂಜೆಲ್ಯ ಎಲ್ಯ ಟ್ವಿಸ್ಟ್ ದಿಕ್ಕ ಏನೋ ಬಂಡ ಮುಲಿ ಏರ್ನ ಬೊಂಡು ಗಟ್ಟಿ ಉಂಡು ತುಕ ಅದೇ ಬೊಂಡು ಏರ್ನ ಗಟ್ಟಿ ಉಂಡು ತುಕತೆ ಅಂಚ ಬಂದು ಮಂಡೆ ತಾಂಟವನ ಮತ್ತೆ ಗೇಮ್ ದೀತ್ಜಿ ಪೋಟರ್ಚಿ ನಿಗುಲ ಓಕೆ ಏನು ಸಿಂಪಲ್ ಅದು ಕೆಲವೊಂದು ಕ್ವೆಶನ್ಸ್ ಕೇನ್ವೆ ಎಂಗೆ ಟಕ್ಕ ಆನ್ಸರ್ ಮಲ್ತಾಡ ಆವತ್ತೆ ಓಕೆನಾ ನಿಗುಲ್ ಪಾತಿರುಡು ನಿಗುಲ್ ಪಾತಿರ್ ಜಡ್ ಎಂಕ್ ಬಚ್ಚುಂಡು ಮುಲ್ಪ ಒರ್ತಿಗೆ ಪಾತಿರ್ದು ಓಕೆನಾ ಎದ್ದೆರಡು ಕುಲ್ದಿನಗುಲ್ ಮಾತ್ರ ಸರ್ಬತ್ ಜಾಸ್ತಿ ಬರ್ತಿರಂದು ಗೊತ್ತಾಪ ಖಾಲಿ ಅಲ್ಪಾಡ್ದು ಮಾತ್ರ ವಾಯ್ಸ್ ಬರೋದುಂಡು ಓಕೆ ಆತ ರೆಡಿ ಆತ ಓಕೆ ಏನೊಂದು ಕ್ವೆಶನ್ ಕೇಳ್ವೆನೆಗಳ್ಡ ಆವತ್ತೆ ಸರಿಯಾದ ಕೇಳಲೆ ಕ್ವೆಶನ್ ಚೋಲಿದಾಂತಿನ ಪರ್ಂದು ಗೂವೆಲ್ಡ್ ನೀಂದೊಂದುಂಡು ಕ್ವಶನ್ ಅರ್ಥ ಅಂಡತೆ ಚೋಲಿದಾಂತಿನ ಪರ್ಂದು ಗೂವೆಲ್ಡ್ ನೀಂದೊಂದುಂಡು ನೆಕೇರ್ ಆನ್ಸರ್ ಮಲ್ಪುವರ್ ತೂಕ ನಮ್ಮನ ನಾಲಗೆ ಹತ್ತು ನೀರು ಅಲ್ಲುಂಡಿಯೇ ಜೊಲ್ಲ ತೆಪ್ಪು ನಾವು ನೀರು ನೀಂದರೆ ಅಲ್ಲು ಬಾಯ್ದಲ್ಲೇ ನೀರು ತಿಂದಿತ್ತಾರ ಓಕೆ ಓಕೆ ಒಂದೇ ಹೆಂಗೆ ಆನ್ಸರ್ ಬೋರ್ಡು ನಮ್ಮನ ಮಾಸ್ಟ್ರು ಬಾರಿ ಶೋಕುಡು ನಿಕ್ಲ ಆನ್ಸರ್ ಪುರ ಮಲ್ತಿನೈಕ್ ಶೋಕುಡು ಮಡಲ್ ಪುರ ಕಂತೀತೇರು ಮಡಲ್ ಹತ್ತು ಮೆಡಲ್
ಮೆಡಲ್ ಹತ್ತು ಇನಾಮ್ ಪೂರ ಕಂತಿತ್ತೇರ ಅಂಚ ಬಂದು ಅರಿ ಸಾಮಾನು ಮತ್ತು ಕೊರ್ಪುಜೇರು ಫಸ್ಟೇ ಬಂತೇರು ಗಿಫ್ಟ್ ಕಂತದಿತ್ತೇರು. ಸೊ ಅವು ಬೋರ್ಡ್ ಅಣ್ಣ ನಿಗ್ಲು ಆನ್ಸರ್ ಮಲ್ಪೋಡು. ಓಕೆ ತಾ ತುಗೊಂದು ಜೋರ ತಾಟಿ ಕೊರ್ಲೆ ತುಕ. ಎಸ್ ನಿಕ್ಲೆಗ್ ಬ್ರೈನ್ಗೆ ಕೆಲಸ ಕೊರ್ದ ಆತಂಡು ಥಿಂಕ್ ಮಲ್ಪ್ಲೆ ಆನ್ಸರ್ ಬತ್ತು ಪನ್ಲೆ ಇದು ದಾದ ಮಲ್ಪೋಡು ಪಂಡ ಮೂಲಿತೆ ಈತ ಜನಲ್ಲದೆ ಈ ಪೊಣ್ಣುಲ್ ಪೂರ ಬಾರಿ ಪೊರ್ಲು ರೆಡಿ ಆದ ಒಯ್ದೇರಿ ನೀವು ಮದಿಮೆ ಆ ಒಂದಿನ ಪೊಣ್ಣುಲು ರಪ್ಪ ಒಂಚೂರು ಮಿತ್ವಲೆ ನಮ್ಮಂಚೂರು ಪಾತೇರಗ ದಾದ ಅನ್ಪಾರ ಒಂದ ಮದಿಮೆ ಆ ಒಂದಿನ ಪೊಣ್ಣುಲು ಕನ್ಯಾ ಮಣಿಕುಲು ರಪ್ಪ ಮಿತ್ವಲೆ ರಪ್ಪ ಬೇಗ ತಡ ಮಲ್ಪರ ಇಜ್ಜಿ ಎಂಕ ಬಚ್ಚುಂಡು ಮುಲ್ಪ ಕೊಂಬು ಅಜ್ಜ ಕರ್ನಲ್ ಮಿನಿ ಬೋಡ ನಿಗ್ಲೆ ಬರ ಮಿಸ್ ಮ್ಯೂಸಿಕ್ ಕ್ಲಾಸ್ ಮಾಡ್ಲಾಗ್ಲು ಡ್ಯಾನ್ಸ್ ಬರಬೇಕು ಬೇಗ ಬಲೆ ಬೇಗ ಮದಿಮೆ ಆ ಒಂದಿನ ಪೊಣ್ಣುಲು ಈಗ ಇದ್ದಿದ್ದು ಪೊರ್ಲಾದ ರೆಡಿ ಆದ ಬೈದಾರಿ ಒಂದು 4 ಜನ ತೂಗೋಡು ಅಲ್ಪನೆ ಕುಲೋಲಿಕ್ಕಿಲ್ಲ ಏರ್ ತೂಪೇರ್ ಅಲ್ಲೇ ಒಂಚೂರು ರಪ್ಪ ಮಿಸ್ ಈತನ ಪೊಣ್ಣುಲು ಅಲ್ಪ ಸರ್ಬತ್ ಬರ್ನ ಕೆಲವು ಜನ ಅನ್ಸುತ್ತೆ ರಪ್ಪ ಬಲ್ಲೆ ಬೇಗ ಮಿಸ್ ಬಲ್ಲೆ ಓಕೆ ಯಾನ್ ಸುತ್ತು ಬರ್ತದು ಪುದಾರ್ ಲೆತ್ತದು ನಿಕ್ಲೆ ಲೆಪ್ಪುನು ಅಬ್ರ ಬಣ್ಣ ನಿಕ್ಕಲೆ ಬರ್ತಾಡ ನಿಕ್ಲೆ ಕುಲೆ ಏತು ಸ್ಟೋಕ್ ರೆಡಿ ಆದ ಬೈದಿಯರು ಜಿಗಿಮಿಗಿ ಬಾನೊಂದುಂಡು ನಿಕ್ಲೊಂದು ಅವಲೆ ಕುಲೊಂದಾರ ಒಂದು ರಪ್ಪ ಬರ್ತೀನತ್ತ ಓಕೆ ಬಾರಿ ಪೊರ್ಲು ರೆಡಿ ಆಗ್ತದೆ ಇದನ್ನ ನನ್ನ ಇದ್ದಾರ ಪೊಣ್ಣುಲು ಇದ್ದಾರ ಅವು ತಿನ್ನ ಮದಿಮೆ ಆವಂದಿನ ಆಯ್ಕೆ ನಾನಲ್ಲ ಏಜ್ ಉಂಟು ಮದಿಮೆ ಸರಿ ಇದನ್ನ ನನ್ನ ಬರ್ಪುಚಾರ ಆತ ಈತ ಆತ ಓಲೆ ಗಿಫ್ಟ್ ಪೂರ ಆಗ್ಲೇಗೆ ಕೊರ್ಪೆ ನಿಗ್ಲೇ ಕೊಡ್ತಿಲ್ಲ ಸರಿ ಓಕೆ ಹೋಗಲ್ಲ ಅಂತೀನಿ ಪರಿಚಯ ಮಾಡ್ತಾರೆ ಇನ್ನು ಬುಧಾರ ಯಾವ್ದು ಮಾಡಿ ಬಂದು PUCದ ಬೊಕ್ಕದ ಜಾಬುಡು ತೂವಲ್ಲೆ ಜವನೇರ್ ಮಾತ ನೆಕ್ಸ್ಟ್ ಬೋರ್ಡ್ ಹಾಪುಂಡು ಪೊಣ್ಣುಲ್ ತಿಕ್ಕೊಂದಿಜ್ಜೇರು ಗೊತ್ತುಂಡತೆ ಯಾನ್ ಎಂಕಾಮನೇರ್ ಪೆರಿಲ್ಲಾಡು ಯಾನಿಜ್ಜಿ ಫಸ್ಟ್ ಬಂದೆ ಓಕೆ ಮಗಳೇ ನಲ್ಪಾಗತ್ತ ಉಲ್ಪ ಸೋಕ್ ಡ್ರೆಸ್ ಮಾಡ್ತಾ ಇದ್ದಾರೆ ಒಂಚೂರು ನಲ್ಪಾಗದು ಬೇಕಾರ್ ಜಪ್ಪಾಗ ಸರಿ ಆಗ್ಬಿಡದ ಮೇಕಪ್ ಬರ ರಟ್ಟು ನೆಂಚ ನಲ್ಬಾರಾತ ನಲ್ಬಾರ ಆಗಲ್ ರೆಡಿ ಇಲ್ಲ ಎಸ್ ಈತ ನಿಗುಲ್ ದಾದ ಮಲ್ಪೋಡು ಪಂಡ ಲಿಸನ್ ಸರಿ ಕೇನ್ಲೆ ಸರಿಟೆ ಹಾಂ ದಾದ ಮಲ್ಪೋಡು ಪಂಡ ಪಟ್ಟ ಬೋರ್ಡು ಮಾತ್ರ ಲೇಟ್ ಮಲ್ಪರ ಇಜ್ಜಿ ಫಸ್ಟೇ ಬಂತೆ ಮದಿಮೆ ಆ ಒಂದಿನ ಆಣುಲೆಲ್ಲ ತೊಂಬರೋಡು ಬೇಗ ಪೋಲಿ ಬೇಗ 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 ಪೋಲಿ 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 ಬೇಗ ಬೇಗ ಎಸ್ ಬೇಗ ಅಂಡ ಬತ್ತರಾ ನಾಡೊಂಜಿ ಪೋತಿನಾರೆ ಬೈದು ಮಾರೆ ನನ್ನ ರಡ್ಡು ಜನ ಇಜ್ಜರಿ ಶೀ ಮುಕ್ಲಡೆ ಲೆತ್ತಾರ್ರೆ ಪನ್ನಿ ಮೊಕ್ಕಲು ಎಂಚಿನ ಮಲ್ಪ ಪಾಪಯ ಪೊಣ್ಣ ಆತಲೆಪ್ಪನ ಬರೋಡಿ ನಾನು ಚಲ್ಪರಲ್ಲಿ ಮರ್ಯಾದಿಜ್ಜ ಅಂಡ ಆಯ್ತನಾ ನನ್ನೊಂಜರ ಮಿಸ್ಸಿಂಗ್ ಆರೆಂಜ್ ಸೀರೆದಾರಿ ತೋಜ್ಜಿರ್ ಮಾರೆ ಅಕ್ಕ ಎಸ್ ಉಲ್ಲೇರ್ಗೆ ನಾಡೊಂದಿಲ್ಲೇರು ನನ್ನಲ್ಲ ಎಸ್ ಅಲ್ಪ ಒಂದು ದಿನ ಕುಲ್ಲುವಾರ ಆತೆ ಕುಲ್ಲ ಒಂದು ಗೇಮ್ ತುಕ ಗಮ್ಮದಾಪುಂಡು ಬಲೆ ಪೂರ ಬಲೆ ಅಲ್ಲಿ ಕುಲ್ಲುಗ ಚಾರ್ ಕಾಲುಂಡು ನಮಕ್ ಅರೆ ಬಲೆತಾ ಮ್ಯೂಸಿಕ್ ಮಿನಿ ಪಾಡೋಡೆ ಬರ್ರನಿಗ್ಲೆಗಿಂಚಿ ತುಳು ಬರ್ಪುಜಿ ಶಬಾಸ್ ತುಳು ಬರ್ಪುಜಿಗೆ ಮಗಳನ್ನ ದಾದ ಅಲ್ಪಗೆತ್ತೆ ಅವ್ವ ಅಪ್ಪಚ್ಚಿ ಒಂದು ತುಳುನಾಡು ಯಾನ್ ತುಳುಟೆ ವಾತಿರು
ಕನ್ನಡ ಶಾಲೆಯಲ್ಲಿ ಮಾತ್ರ ಮಾತಾಡುದು. ಯಾರಿಲ್ಲ? ಶೇ ಒಂದು ಬಾರಿ ಮಲ್ಲ ಪಾಪ ಆಪುಂಡ್ ಮಾರ ಮೂಲ ಆಣುಲಿದ್ದಾರ ಮಾರ ಮದಿಮೆ ಒಂದಿನ ಯಾರು ಇಲ್ಲಾಗೆ ಬಾತು ಪನ್ಪಿಂತುಲೆ. ಶಬಾಸ್, ಇಲ್ಲಿ ತುಳು ಬರೋದಿಲ್ಲ. ಈಗ ಗಮ್ಮತ್ತುಂಟು. ಪಾಪಯ ಬಾಬಾ ಇರ್ಬಲ್ಲಿ ಮೂಲ ನಡುಟೇನ ಕ್ರಿಕೆಟ್ ಗೊಬ್ಬರ ಉಂಡ ಇಂಚುವಲ್ಲೇ ಒಂದು ಹಾಂ ಹಾಂ ಡ್ಯಾನ್ಸ್ ಆರ್ಪೋಡಿದ್ವು ಇರುತ್ತೆ ಅಲ್ಪವನೇ. ಎಸ್ ಯಾರು ಆಂಡೇ ಮೂಲಿತ ಪೆಟ್ಟೆ ಆಪುಂಡು. ಹಾಂ ಸರಿ, ಇಬ್ಬರನ್ನು ಕರೆಸ್ತೇನೆ, ನೀವು ಬನ್ನಿ. ನೀವು ಫಸ್ಟ್ ನಿಲ್ಲಿ, ಕರೆಸ್ತೇನೆ, ನೀವು ಹೆದರಬೇಡಿ. ಹಾಂ ಪೊಣ್ಣುಲ್ ತುಂಬಲೆ ನಿಖಲ್ ಬಿರಾಡು ಅಂತಲೇ ಹಿಂದೆ ನಿಲ್ಲಿ, ಹಿಂದೆ ಹಿಂದೆ. ಗಾಳಿ ಹಾಕ್ಬೇಕಾಯ್ತು ಅವರಿಗೆ, ಸೆಕೆ ಆಗ್ತದಲ್ಲ. ಫ್ಯಾನ್ ಇದ್ರೆ ಸಹ ಸೆಕೆ ಆಗ್ತದೆ. ರೆಡಿ ಆಗಿದ್ದಾರೆ ನೋಡಿ ಹೇಗೆ. ಅದು ಮೇಕಪ್ ಎಲ್ಲ ಹೋಗುದಿಲ್ವಾ? ಖಾಲಿ ಫ್ಯಾನ್ ಇದ್ದು ಗಾಳಿ ಸಾಕಾಗ್ತದ? ನೀವು ಎಂತ ಇವತ್ತು ಜನಯ ಆಫರ್ ಬಲೆ ಬತ್ತಿನಾತು ನನ್ನ ಕೆಡ್ಡೆ ಬಲೆ ನಲ್ಲ ಬರ್ಪಡ ಬಲೆ ಬೇಗ. ಅಣ್ಣದ ಈಗ ಇವ್ರನ್ನ ಎಂತ ಮಾಡಿಸುವ? ನಿಮ್ಮನ್ನು ಕರ್ಕೊಂಡು ಬಂದಿದ್ದಾರಲ್ಲ, ಬನ್ನಿ ಮುಂದೆ ಬನ್ನಿ. ನೀವು ಮಾತ್ರ ಎಂತ ಮಾಡಿಸುವ ಇವರನ್ನು? ಎಂತ ಇವರನ್ನು ಎಂತ ಮಾಡಿಸುವ? ನಿಮ್ಮನ್ನು ಕರ್ಕೊಂಡು ಬಂದ್ರಲ್ಲ, ಎಂತ ಮಾಡಿಸುವ? ಡ್ಯಾನ್ಸ್ ಮಾಡಿಸಿ. ಡ್ಯಾನ್ಸ್ ಅಷ್ಟೇ? ಬರೀ ಡ್ಯಾನ್ಸ್ ಮಾಡಿಸಿ ಬಿಟ್ಟು ಬಿಡುದಾ? ಎಷ್ಟು ದೊಡ್ಡ ತಪ್ಪು ಮಾಡಿದ್ದಾರೆ ನಿಮ್ಮನ್ನು ಅಲ್ಲಿಂದ ಇಲ್ಲಿ ಕರ್ಕೊಂಡು ಬಂದು. ಕ್ಯಾಟ್ ವಾಕ್ ಅದು ತುಂಬ ಈಸಿ ಆಯ್ತು, ಬೇಗ ಮಾಡಿಬಿಡ್ತಾರೆ ಹುಡುಗಿಯರ. ಒಂದು ಚೇರ್ ಹಾಕಿ ಊಟ ಕೊಟ್ಬಿಡಿ, ಊಟ ಮಾಡ್ತಾರೆ. ವಾ ಹೌದಾ? ಮಾಡಿಸ, ನನ್ನ ಹತ್ರ ಉಂಟು ಗೇಮ್. ನೀವು ಬನ್ನಿ ಈ ಕಡೆ ಬನ್ನಿ. ಹಾಂ ಆಟ ಆಡಿಸ್ತೇನೆ. ಈಗ ನೀವೀಗ ಬಂದಿದ್ದೀರಲ್ಲ, ಹೋಗ್ಲಿಕ್ಕಿಲ್ಲ, ನನಗೆ ಮುಖ ಪರಿಚಯ ಉಂಟು ಎಲ್ಲರದ್ದು ಸಹ. ಹಾಂ ಸರಿತು ಅಲ್ಲೇ ಪಿರೋದಾಗ್ಲೇನು ತಪ್ಪಾಗೋ ಪೇರಾಕಲ್ಲ ಜಾಸ್ತಿ. ನಿಕ್ಲೊಂಚೂರು ರೆಸ್ಟ್ ಮಲ್ಪಲೆ, ಬರೀಟು ಕುಲ್ಲೆ ಅಲ್ಪ ಪೂರ. ಕೂತ್ಕೊಳ್ಳಿ, ಸ್ವಲ್ಪ ಹೊತ್ತು ರೆಸ್ಟ್ ಮಾಡಿ. ಇಲ್ಲ ಬೇಡ, ಇಲ್ಲೇ ಕೂತ್ಕೊಳ್ಳಿ. ಚೇರ್ ಬೇಕಾದ್ರೆ ತಂದು ಕೂತ್ಕೊಳ್ಳಿ. ಎಸ್ ಓಕೆ. ಮೊಗ್ಲೇ ನೀನು ಅಲ್ಪ ಆಗೈತೆ, ಗೊಬ್ಬಾಗತ್ತೆ. ಓಕೆ ಗೊಬ್ಬರತ್ತೆ ದಾದನ್ ಬನ್ಪೆ ಉಂಟುಲೆ, ಒಂದೇ ನಿಮಿಷ ಬರ್ತೆ. ನಿಕ್ಲೆಗೆ ಅನ್ನು ಮಂಡೆಗೊಂಜಿ ಬೇಲ ಕೊರ್ದಿತ್ತ ನೆನ್ಪುಂಡತೆ. ಹಾಂ ಅಂದ್ ಎದುರುಡು ಖಾಲಿ ಪನ್ಪುನತ್ತು ಆನ್ಸರ್ ಕೊರ್ಲೆಂಕ್ ಸೂಚಿ ಕೊರ್ ಕ್ವಶನ್ ಏತ್ ಸಲ ಪನ್ಪಿನಿ. ಚೋಲಿ ದಾಂತಿನ ಪರ್ಂದು ಗೂವೆಲ್ಡ್ ನೀಂದೊಂದುಂಡು ಪಂತ್ ಜತೈತೆ ನೂಲ್ ಪಾಡ್ರೆ ನೀನು ಅಲ್ಪರೆಂದು ತಡೆ ತೊನ್ಲೆ. ನಿಗುಲು ಖಾಲಿ ನೂಲ್ ಪಾಡುಂಡ ಈಸಿಡ್ ಪಾಡುವಾರೆ ಹೆಂಗ್ ಗೊತ್ತ? ಹಾಂ ನಮ್ಮಲ್ಲ ಕಲ್ದ ಅದಿ ಬೇಗ ಗೆತ್ತೊನ್ನೆ ತಿಂಡ್ರೆ ಗೊರ್ಲೆಕ್ಕ. ಎಸ್ ಬಲೂನು ಏನು ಬೋಡು? ಹಾಂ ಬಲೂನು ಊದುದು ಮಲ್ಲ ಮಲ್ಬಲೆ ಹೆಂಗೊತ್ತುಜಿ ಬುಡಾಂಡ ಬೇತ ಬಲೂನ್ ಕೊರ್ಪುಜಿ ಫಸ್ಟ್ ಬಂತೆ. ನಿಖಲ್ ಖಾಲಿ ಕುಲೋನ್ ತೂಪಿನ ಒಂಚೂರು ಆಗ್ಲಿಕ್ಕೆ ಎನರ್ಜಿ ಕೊರ್ಲೇತ ಒಂಚೂರು ಕ್ಲಾಪ್ಸ್ ಪೂರ ಬೊಟ್ಟಲೆ. ಎಸ್ ಹಾಂ ಒಂಚೂರು ಮ್ಯೂಸಿಕ್ ಜಾಸ್ತಿ ಮಲ್ಲ ಒಡ್ಚಿ ನಿಕ್ಲೆಗೆ ತಾಪುಂಡು ಆತು. ಎಸ್ ಓಕೆ ಅಂಡ ಬೇಗ ಬೇಗ ಕಟ್ಟಲೆ. ದಾಯಗಂಡಲ ಬತ್ತಂದು ಎನ್ನುವೆರದನ್ನ ಶೇ ಅಂಡೆ ಪುಡ ಪೆರಜ್ಜಿ ಹೆಂಗೊತ್ತುಜಿ ಬುಡಂಡ ಬಲೂನ್ ಬೇತ ಕೊರ್ಪುಜಿ ಫಸ್ಟೇ ಬಂತೆ. ಹೇ ನಿಮ್ಮನ್ನು ಯಾರು ಬಿಟ್ಟದ್ದು ಆಯ್ತಾ? ಅವನು ಕವರ್ ದಕ್ತಾರ ಕವರ್ ದಕ್ತಾರ. ಎಸ್ ದಕ್ತಾರ ಇರ್ದಕ್ತಾರ. ಓಕೆ ಇತ್ತದಾದ ಮಲ್ಪೋಡು ಪಂಡ ಬಲೂನು ತಿರ್ತು ಬುರ್ರೆ ಬುಡ್ರೆ ಬಲ್ಲಿ ಮಿತ್ತು ರಾಪಾವಡು ಸೂಜಿಗೂ ನೂಲು ಪಾಡೋಡು. ಓಕೆ ಫ್ಯಾನ್ ಆಫ್ ಮಲ್ಪುಗತೆ 1 ನಿಮಿಷ.
ಆಫ್ ಮಾಡ್ಬಿಲ್ಲ ಅಲ್ವಾ ಪೂರ ಆಫ್ ಮಾಡ್ಬಿಡ್ಲಿ ಅವರ ಒಂತ ಬರ್ತು ಬೇಯ್ಯಾಡ್ದ ಅಲ್ಲಾಪುಜಿ ತೊಂದುಡ್ದಿಲ್ಲ ಕಾಪು ಎಸ್ ಓಕೆ ಗೇಮ್ ಅರ್ಥ ಆಡತ್ತೆ ಬಲೂನ್ ತಿರ್ತು ಬೂರಜ್ಜಿ ಬಲೂನ್ ಮಿತ್ತು ರಾಪ ಒಂದಿಪ್ಪೋಡು ಸೂಜಿಗೆ ನೂಲು ಪಾಡೋಡು ಏರು ಬೇಗ ಪಾಡುವೇರು ಅಗಲು ವಿನ್ನರ್ಸ್ ನಿಖಂಗ ಟೈಮ್ ಇತ್ತ ಸ್ಟಾರ್ಟ್ ಜೋರ ತಾಟಿಗೊಳ್ಳದುಗ ಅರಡ ಬಲೂನಿಗೆ ಸೂಜಿಗೆ ನೂಲು ಪಾಡ್ರನೆ ಅಲ್ಲಿ ಬಲೂನಿಗೆ ಪಾಡ್ಯಾರ ನಿಂತ ಸ್ವಲ್ಪ ಬಾ ಎಸ್ ಸೂಜಿಗೆ ನೂಲು ಪಾಡೋಡು ಬಲೂನು ಪುಡವರೆಗೆ ತಿರ್ತು ಬುರ್ರೆಜ್ಜಿ ಎಸ್ ತೂಕ 2 ಜನ ಬಾರಿ ಪೈಪೋಟಿಡುಲ್ಲೇರು ನಿಖುಲೊಂಚೂರು ತಾಟಿ ಕೊರ್ಲೆ ತಾಗ್ಲೆಗ ಎನರ್ಜಿ ಕೊರ್ಲೆ ಎಸ್ సూజిగా నూలు పాడలేకతో వచ్చి మొగలు గొప్పని వెళ్ళారు ఎంచా పాడవరా ಒಂದಿನ ಕಾವ ಭಯ ಮುಟ ಇಂಚನೆ ಗುಲ್ಲೋಡ ಅಂದು ఆపండిగానా ఆపుదా ఆవందా అగులు ఆపండి పనిపేరు ఆరు ఆపుజి పనిపేరు ఆపుజా ఆండా ఆపుజా ಎಂಚ ಬಾರಿ ಆಂಟಿ ಒಂಜಿ ಆಪುಜಿಂದೆ ಬನ್ನೊಂದುಲ್ಲೇರು ತೂಕ ಈ ವಿಷಯದ ಬಗ್ಗೆ ತನಿಖೆ ಆವಡ್ ನಮಕ್ ಆಪುಜಾ ಆಪುಜಿ ಆಪುಜಿ ಆಂಟಿ ಇರು ಆಪುಜಿ ಆಪುಜಿ ಆಪುಜಿಗೆ ತುಕ ಆಪುಜಿ ಬಂತು ಕೈ ಜರ್ಪಿಲ್ಲ ತುಕ ಸಬಾಸ್ ಆಪುಂಡು ಬಂದ್ಪುಣ್ಣಗಳು ಕೈ ಜರ್ಪಲೆ ಎನ್ನ ಮರ್ಮಲ್ ಬಚ್ಚಿಂಡು ಶೇ ಅರ್ನ ಮರ್ಮಲ್ಗೆ ಬಚ್ಚುಂಡಿಗೆ ಯಾವತ್ತ ಉಂತಾವಡ ದಾಯ ಪಕ್ಕಡೆ ಮಾಮಿ ಒಂಜೇತು ಮೋಕೆಯ ಯಾವತ್ತ ಪಾಪಯ ಬಚ್ಚಿಂಡು ಬಾಬಾಗ ಯಾವ ಉಂತಾಲೆ ಜೋರ ತಾಟಿಕೊರ್ಲೆ ಬಾರಿ ಶೋಕುಡು ಬಾಲನ್ನು ಮೆತ್ತು ಕೊಟ್ಟು ಕೊಟ್ಟುದು ಲಾಸ್ಟ್ ಮುಟ್ಟ ಪ್ರಯತ್ನ ಬತ್ತೇರು ಅಂಡ ಆಯ್ಜಿ ಸುರುತಾಗಲು ಸೂಜಿಗೆ ನೂಲು ಪಾಡ್ಲೆ ಬಂದು ಬಲೂನಿಗೆ ಸೂಜಿಗೆ ಅಂತದ್ದು ಪುಡತ್ತು ಆಡ್ದೇರ ಓಕೆ ಜೋರ ತಾಟಿಕೊರ್ಲೆ ಯಾರಿಗೂ ಮೂಲ ಗೊಬ್ಬಿನಾಗ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಬಾರಿ ಶೋಕುಡು ಇಲ್ಲ ಆಡ್ಬೋದು ಟ್ರೈ ಮಲ್ಪಲೆ ಪಾಡ್ರೆ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಆ್ಯಂಡ್ ಇರ್ನೊಬ್ಬುದಾರೆ ಸೌಮ್ಯ ಮಾಮಿಗೆ ಬೇಜಾರ ಅಂಡ್ ತೂದು ಶೇ ಏನ ಮಲ್ಪುನ್ ಆ್ಯಕ್ಚುಲಿ ಸೌಮ್ಯ ಮೇರೆಗ ಈ ಒಂಚು ಇನಾಮನ ನಮ್ಮ ಮದಿಮೆಯರು ವೇದಿಕೆಗೆ ಬರ್ತದ ಒಂದೊಂಚು ಕೊರೋಡು ಬೋಡತ್ತೆ ದಾದ ಮಲ್ಪುನ್ ಇಲ್ಲಾಡ್ ಕೊರ್ಪಾರ ಇತ್ತೆ ಮೂಲ್ ಕೊರ್ಲೆ ಮಾತಾರ್ನ ಎದುರಿಗೆ ಯಾನಿಲ್ಲ ಅವರ್ ಪೂಜತೆ ಎಸ್ ಕೊರ್ಲ ಎಸ್ ಜೋರ ತಾಟಿಗೊರ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಓಕೆ
ಥ್ಯಾಂಕ್ ಯು ಗರ್ಲ್ಸ್. ಜೋರ ತಾಟಿಗೊರ್ಲೆ ಬಾರಿ ಪೊರ್ಲುಡು ಗೊಬಿಯರ್ ನಮನ ಬ್ಯೂಟಿಫುಲ್ ಗರ್ಲ್ಸ್. ಓ ಗೊಬ್ಬಗ ಅರ್ಜೆಂಟ್ ಮಲ್ಪೊಡ್ಚಿ ಜವನೇರ್ ಕಾತೊಂದುಲ್ಲೇರ್. ಎಸ್ ಜವನೇರ್ ಬಲೆ ಹಾಂ ಟೈಮ್ ಆಂಡ್ ಬಲೆ ಬಲೆ ರಪ್ಪ ಬಲೆ ಆ ಟೈಮ್ ತೊಂದುಲ್ಲೇರ ಸೂಜಿ ನನ್ನ ಬಿಡ್ತು ಜರತ ತಿರ್ತಡು ಆಕ್ಲೆಗ್ ಕಂತಾರೆ ನನ್ನ. ಎಸ್ ಬ್ಯೂಟಿಫುಲ್ ಜವನೇರು ಬತ್ತದಾಂಡ್ ಹ್ಯಾಂಡ್ಸಮ್ ಬಾಯ್ಸ್. ಎಸ್ ಎಸ್ ನಿಗಲೊಂಚಿ ಪರಿಚಯ ಮಲ್ಪಗತೆ ಇರ ಬುಧಾರ ಸಂತೋಷ್ ದಾದ ಮಲ್ತೊಂದುಲ್ಲಾರ್. ಆರ್ಟಿಸ್ಟ್ ಅಶ್ವಿನ್ ಫ್ರೆಂಡ್. ಅಶ್ವಿನ್ ಫ್ರೆಂಡ್. ಓಕೆ ಪವನ್ ಅಶ್ವಿನ್ಸ್ ಫ್ರೆಂಡ್. ಫ್ರೆಂಡ್. ರಾಕೇಶ್ ಅಶ್ವಿನ್ ಫ್ರೆಂಡ್. ಶಶಿಕಿರಣ್ ಜಾಬ್. ಶಬರೀಶ್ ಸೆಕೆಂಡ್ ಬಿ ಡಿಗ್ರಿ. ಓಕೆ ಸಾಕ್ಷಾತ್ ಸೆಕೆಂಡ್ ಪಿ ಯು ಸಿ. ಸೆಕೆಂಡ್ ಪಿ ಯು ಸಿ. ಓಕೆ ಮೊಗುಲು ಜಾಬ್ ಮಲ್ತೊಂದುಲ್ಲೇರು ಅಗುಲು ಕಲ್ತೊಂದುಲ್ಲೇರು ಮೊಗುಲು ಫ್ರೆಂಡ್ಸ್ಗೆ ಯಾನ್ಕೆ ಎన్ని ಜಾಬ್ ದಾದ ಅಂದು ಫ್ರೆಂಡ್ಸ್ ಬನ್ನೊಂದುಲ್ಲೇರು ಫ್ರೆಂಡ್ಸ್ ದಾದ ಜಾಬ್ ಅಂದು ಹೆಂಗೆ ಗೊತ್ತಿಜ್ಜಿ ಅವೇ ಜಾಬ್ ಸೇಮ್ ಜಾಬ್. ಎಸ್ ಆರ್ದಾದ ಜಾಬ್ ಮಲ್ಪರ್ದು ಹೆಂಗೆ ಗೊತ್ತಿಪ್ಪೋಡತ್ತೆ ಫ್ರೆಂಡ್ಸೇ ಜಾಬ್ ಶಾಬಾಸ್. ಓಕೆ ಬಲೆ ಬರೀಕ್ ಬಲೆ ಇಂಚೆ ಆಗ್ಲೇ ಲೆಪ್ಪಡ ನಿಮ್ಮ ಫ್ರೆಂಡ್ಸ್ ಲೆಪ್ ಜಯಂತ್ ಪ್ಲೀಸ್. ಪ್ರಸನ್ನ ಇನ್ನೊಬ್ರು ಪ್ರಸನ್ನ. ಚಿತ್ರದುರ್ಗ ಪ್ರಸನ್ನ. ಹಾಸನ ಪ್ರಸನ್ನ. ಬೊಕ್ಕ ಕಡಂದಲೆ ಪ್ರಸನ್ನ ಉಲ್ಲರ ಮತ್ತೆ ಬಲೆ ರಪ್ಪ ಬೇಗ ಸ್ಟೇಜಿಗೆ ರಪ್ಪ ಬಲೆ ಫ್ರೆಂಡ್ಸ್ಗೆ ಬೇಜಾರಲ್ಪರ ಅಲ್ಲಿ ಬರ್ಚಿಗೆನಾ ಬರ್ಜರ್ಗನಾ. ಓಕೆ ಫೈನ್ ಜವನರು ಒತ್ತಾತನ್ ಶಾಬಾಸ್ ಬಲೆ ಬತ್ತಿನಾತ ನಂಗೆ ಕೆಡ್ಡೆ ಇನ್ನು ಬುಧಾರ ಪ್ರಸನ್ನ ಬಂದು ಪ್ರಸನ್ನ ನಾನೊಂಜಿ ಪ್ರಸನ್ನ ಬರ್ಪುಜರ್ಗನ ಬರ್ಪುಜರ್ ಈ ರೋಲ್ ಪದಾರೆ ಯಾನ್ ಗುತ್ತಿಗಾರ್ ಗುತ್ತಿಕಾರ್ ಮುಲ್ಪದಾರೆ ಚಿತ್ರದುರ್ಗದತ್ತದೆ ಮುಲ್ಪನೆ. ಓಕೆ ಮುಲ್ಪನೆಗೆ ಸುಳ್ಯ. ಓಕೆ ಓಕೆ ಫೈನ್. ಇತ್ತ ಜವನೇರ್ ರೆಡಿ ಉಲ್ಲೇರು ಅವ್ರ ಹತ್ರನಾ ನನಗೆ ಬರಬೇಕಲ್ಲ ಅರೆ ಭಾಷೆ ಮಾತಾಡಲಿಕ್ಕೆ ನಾನು ತುಳು ಮಾತಾಡೋದೀಗ ಅಷ್ಟಕ್ಕೆ. ಓಕೆ ಮೊಗಳಿತ್ತು ದಾದ ಮಲ್ಬಾಗ ಆಗಲ್ಗೊಬ್ಬ ಇವರು ಆಗದಿಂದ ಡ್ಯಾನ್ಸ್ ಹೋಗೋ ಮೊದಲು ಡ್ಯಾನ್ಸ್ ಮಾಡಿಸೇ ಕಳಿಸೋದು ನಾನಂತೂ. ಓಕೆ ಫೈನ್ ಆರಾಮುಲ್ಲಾರತೆ ಆರಾಮಲ್ಲ ಸೌಖ್ಯ ಅದೇ ಇನ್ಸನ್ ಇಂಚನುಲ್ಲಾರೆ. ಹಾಂ ಓಕೆ ಫೈನ್ ಯಾನ್ಸುರು ತೂಪಿನತೆ. ಓಕೆ ಇಲ್ಲಾಡು ಮತ್ತೆ ಇಂಚನ್ ಆರಾಮ ಸೌಖ್ಯ. ಓಕೆ ಸೌಖ್ಯ. ಓಕೆ ಫೈನ್. ಮತ್ತು ನಿಮ್ಮ ಮಕ್ಕಳೆಲ್ಲ ಮಕ್ಕಳು ಮಂಗಳೂರು ಮಕ್ಕಳು ಹೇಗಿದ್ದಾರೆ? ಚೆನ್ನಾಗಿದ್ದಾಳೆ. ಚೆನ್ನಾಗಿದೆ. ಹೆಂಡತಿ ಓಕೆ ಹುಷಾರಿರಲಿಲ್ಲ ಅದಕ್ಕೆ ಬಂದಿಲ್ಲ. ಸಾಬಾಸ್ ಬಿಡದಿ ಹುಷಾರಾಯ್ತು ಜಿಗೆ. ಮದುವೆ ಆಗಿದೆ. ನಾನು ಮದುವೆ ಆಗದಿರುವವರನ್ನು ಕರ್ಕೊಂಡು ಬರಲಿಕ್ಕೆ ಹೇಳಿತು. ಓಕೆ ಫೈನ್. ಈಗ ನೀವೆಲ್ಲ ಅಡುಗೆ ಮನೆಗೆ ಹೋಗಿದ್ದೀರಲ್ಲ ಹೋಗಿದ್ದೀರಾ? ಎಂತಕ್ಕೆ ಹೋಗ್ತೀರಾ? ಇಲ್ಲಿದ್ದ ಅಡುಗೆ ಮನೆಗೆ ಯಾರು ಮಾರೆ ಕಳಿಸಿದ್ದು ನಿಮ್ಮನ್ನು? ನಿಮ್ಮ ಮನೆ ಅಡುಗೆ ಮನೆಗೆ ಹೋಗಿದ್ದೀರಲ್ಲ. ಓಕೆ ಅಡುಗೆ ಮಾಡಲಿಕ್ಕೆ ಬರ್ತದ ಸ್ವಲ್ಪ? ಶಾಬಾಸ್. ನೀರು ಕುಡಿಲಿಕ್ಕೆ ಹೋಗೋದು ಒಂದು ಟ್ಯಾಲೆಂಟ್ ಜವನರ್ನ. ಹೆಂಡತಿ ಕೋಪ ಬಂದರೆ ನೀವೇ ಅಡುಗೆ ಮಾಡೋದು. ಶಾಬಾಸ್. ಅಲ್ಲೇ ತೂಲೆ ಪಂಜೋಗ್ಲೆ ನೆಕ್ಸ್ಟಿಗೆ ಬೋರ್ಡ್ ಹಾಕೊಂಡು ಸಾಮ ತೂಲೆ. ಹಾಂ ಎಸ್ ಓಕೆ. ಈಗ ಎಂತೆಲ್ಲ ಸಿಂಪಲ್ಲಾಗಿ ಎಂತ ಮಾಡಬೇಕಂತ ಹೇಳ್ತಾನೆ. ಸಜ್ಜಿಗೆ ಇಷ್ಟವ ನಿಮಗೆ? ಸಜ್ಜಿಗೆ ಇಲ್ಲಿ ಫೇಮಸ್ ಅದು ಸಜ್ಜಿಗೆ. ಕೇಳಿ ಎಲ್ಲರಿಗೆ ಫೇವ್ರೇಟ್ ಇಲ್ಲಿ. ತಿನ್ಸಕ್ಕೆ ಇಷ್ಟ, ತಿನ್ಲಿಕ್ಕೆ ಇಷ್ಟ ಅಲ್ಲ. ಓಕೆ ತಿಂತೀರಾ? ಸಾಮ ತಿಂತೀರಾ? ಇಂದ ಒಂಜಿ ಪ್ಲೇಟ್ ಪೋನ ಮೇರೆ ಸಜ್ಜಿಗೆ ಗಂತು ಕೊರ್ಲಾವೆ ತಿನ್ಪೇರ್ತು ಓಡಿ. ಇಲ್ಲಿ ಎಲ್ಲರಿಗೆ ಇಷ್ಟ ನೋಡಿ, ಬಾಯಲ್ಲೆಲ್ಲ ನೀರು ಬರ್ತಾ ಉಂಟು ಸಜ್ಜಿಗೆ ಹೇಳುವಾಗ. ಎಸ್ ಓಕೆ. ಈಗ ಎಂತ ಇಲ್ಲ ನನಗೆ ಸಹ ಸ್ವಲ್ಪ ಇಷ್ಟ ಸಜ್ಜಿಗೆ. ಜಾಸ್ತಿ ನಾನೇ ಮಾಡಿದರೆ ಇಷ್ಟ ಆಗ್ತದೆ, ಬೇರೆಯವ್ರು ಮಾಡಿದರೆ ಇಷ್ಟ ಆಗೋದಿಲ್ಲ. ಓಕೆ ಆದರೆ ಸಹ ಈಗ ನೀವು ಇಲ್ಲಿದ್ದೀರಲ್ಲ, ಯಾರು ಚಂದ ಮಾಡಿ ನನಗೆ ಸಜ್ಜಿಗೆ ಮಾಡಿ ಕೊಡ್ತಾರೆ ಅಂತ ಆಯಿತಾ, ಮಾಡಿ ಕೊಡಬೇಕಷ್ಟೇ. ಮತ್ತೆ ನಾನು ಸೆಲೆಕ್ಟ್ ಮಾಡ್ತೇನೆ ಯಾರಾಗ್ಬೋದು ಅಂತ. ಆಯಿತಾ? ಓಕೆ ಮಾಡ್ತೀರಲ್ವಾ? ಸಜ್ಜಿಗೆ ಚಂದ ಮಾಡಿ ಸಜ್ಜಿಗೆ ಮಾಡಿ ಕೊಡಬೇಕು. ಅದರೊಂದು ಕಂಡೀಷನ್ ಉಂಟು. ಎಂತ ಗೊತ್ತುಂಟ? ಸಜ್ಜಿಗೆಗೆ ಮತ್ತೆ ಆಮೇಲೆ ಅದು ಇದು ಹಾಕಲಿಕ್ಕಿಲ್ಲ. ಅದಕ್ಕೆ ಬೇಕಾಗಿರುವ ಸಾಮಗ್ರಿಗಳನ್ನು ಮಾತ್ರ ಹಾಕಬೇಕು. ಓಕೆ ಅರ್ಥ ಆಯ್ತಲ್ಲ? ನಿಕ್ಲೆಗೆ ಅರ್ಥ ಅಣ್ಣ ತುಳುಟು ಕೂಡ ಬನ್ನಡ. ಸಜ್ಜಿಗೆ ಮಲ್ಪೋಡು ಐಕ್
ಬೊಕ್ಕ ಅವು ಒಂದು ಹಾ ಹೂ ಪಾಡ್ರೆಜ್ಜಿ. ಓಕೆ, ಚಂದ ಮಾಡಿ ಸಜ್ಜಿಗೆ ಮಾಡಬೇಕು. ಸಜ್ಜಿಗೆ ತಿಂದ್ರೆ ರೆಡಿ ಇಲ್ಲ ರಥ ಜೋರ ತಾಟಿಗೊರ್ಲತ್ತ ಒಂಜಿ ಜವನೀರು ಸಜ್ಜಿಗೆ ಅಲ್ಬಾರ ರೆಡಿ ಆದ ಗುಲ್ದೇವ್ರ ಮೂಲು. ಎಸ್, ಓಕೆ, ಮಾಡ್ತೀರಲ್ಲ? ಯಾರು ಫಸ್ಟ್ ಮಾಡ್ತೀರಾ? ಆರ್ಡರಲ್ಲಿ. ಓಕೆ, ಫೈನ್. ಅದೀಗ ಫೈಟ್ ಆಗ್ತದೆ, ಆ ಕಡೆಯಿಂದ ಈ ಕಡೆ, ಈ ಕಡೆಯಿಂದ ಆ ಕಡೆ. ನಾನೇ ಹೇಳ್ತೇನೆ, ನೀವು ಹೇಳಿ ಫಸ್ಟ್. ಹೆಂಡತಿಗೆ ಕೋಪ ಬಂದರೆ ಯಾವಾಗಲೂ ಅಡುಗೆ ಮಾಡೋದು ನೀವೇ ಅಲ್ವಾ? ಸೊ ಅವರೇ ಫಸ್ಟ್ ಸ್ಟಾರ್ಟ್ ಮಾಡಲಿ. ಓಕೆ, ಈಗ ಒಂದು ನಿಮಿಷ, ಒಂದು ಮೈಕ್ ಕೊರ್ಲೆ. ಚಂದ ಮಾಡಿ ಸಜ್ಜಿಗೆ ಮಾಡ್ತಾರೆ. ನಿಖಲ್ ಒಂದು ದಿನ ಚಾರ್ ಕಾಲಿಂಡು ಕುಲ್ಲೆ ಅಲ್ಪ ಯೂಟ್ಯೂಬ್ದು ವರಜ್ಜಿ ಗೊತ್ತಿತ್ತೀನಿ ಅದು ಮಲ್ಪಲೆ ಮೂಲೆಂಚಿನ ಸ್ಟವ್ ಗ್ಯಾಸ್ ಬುರ ಅಂತಿದ್ದೆ ನಾನು ಯೂಟ್ಯೂಬ್ದು ಮಲ್ಪೇರೆ. ಓಕೆ, ಇತ್ತೆ ಇರೋಬುದಾರೆ ಸಂತೋಷ್ ಸಂತೋಷ್ ಸಜ್ಜಿಗೆ ಮಲ್ಪೇರು ರೆಡಿ ಆಪ್ಲೆ ಬಲೆ ಇದ್ರ ಬಲೆ. ಇತ್ತೆ ಸಜ್ಜಿಗೆದ ಟೈಮ್ ಸ್ಟಾರ್ಟ್. ಫಸ್ಟ್ ಬಾಣಲಿ ಇಡೋದು, ಗ್ಯಾಸ್ ಹಚ್ಚೋದು, ಆಮೇಲೆ ಆಮೇಲೆ ಹಾಕಿದ್ದಲ್ಲ ಅಲ್ಲಿ, ಆಮೇಲೆ ಹಾಕ್ಲಿಕ್ಕಿಲ್ಲ ಹೇಳಿದ್ದಲ್ಲ ನಿಮ್ಗೆ ಯಾವ್ದ್ರಲ್ಲಿ ರವೆ ಉರಿಯೋದು, ಆಮೇಲೆ ನೀರು ಹಾಕೋದು, ಆಮೇಲೆ ಹಾಕ್ಲಿಕ್ಕಿಲ್ಲ. ಆಂಟಿ ದಿನ ಪೂಜಾರಿ ಯಾಕಡೆ ಬಂತೇರ ಆಮೇಲೆ ಹಾಕ್ಲಿಕ್ಕಿಲ್ಲ ಅಂದು ಆರೋಲ್ ಬೆಚ್ಚಾತೇರ ಆಂಟಿ ಫಸ್ಟ್ ಬಂತೆ. ಹಾಂ, ರವೆ ಹುರಿದು ಒಗ್ಗರಣೆ ಹಾಕಿ ನೀರು ಹಾಕೋದು ಅಷ್ಟೇ. ಅಷ್ಟೇ? ಹಾಂ, ರವೆ ಹುರಿದು ನೀರು ಹಾಕಿ ಒಗ್ಗರಣೆ ಹಾಕೋದು? ಅಲ್ಲಲ್ಲ, ಒಗ್ಗರಣೆ ಹಾಕಿ ನೀರು ಹಾಕೋದು, ಒಗ್ಗರಣೆ ಹಾಕಿ ನೀರು ಹಾಕೋದು. ಹಾ, ಅಷ್ಟೇ ಅಷ್ಟೇ. ಹಾಂ, ತಿನ್ನೋದು. ಏರ್ ತಿನ್ಪೇರು ಮಾರೆ ಈ ನಮ್ಮನೆ ಸಜ್ಜಿಗೆ ಮಾಡ್ತಾರಡ. ಹತ್ತಲ್ಲಿ ಗ್ಯಾಸ್ ಬೊತ್ತಾರಿಜ್ಜ, ಗ್ಯಾಸ್ಗೆ ಬಣಲ ದೀವೇರ್ಲೆಜ್ಜಿ ಗ್ಯಾಸ್ ಬೊತ್ತಾರ್ಲೆಜ್ಜಿ ಹೇಳಿದೆ ಅದು ಯಾವಾಗ ಹೇಳಿದ್ದು? ಸ್ಟಾರ್ಟಿಂಗ್ ನೀವೀಗ ಎಂತ ಹೇಳಿದ್ರು? ಸತ್ಯವನ್ನೇ ಮೇರಿತ್ತು ದಾದವನ್ನಿ. ರವೆ ಹುರಿದು ಒಗ್ಗರಣೆ ಹಾಕಿ ನೀರು ಹಾಕಿ ಅಷ್ಟೇ ಅಂದು ಬನ್ಯದ ಅಲ್ಲತ್ತ? ಹೇಳಿದೆ ಹೇಳಿದೆ ನೋಡಿ, ಸಪೋರ್ಟ್ ನೋಡಿ, ಇದೆ ಇದೆ ಹೇಳಿದೆ. ಎಂತ ಆಂಟಿ ಸಜ್ಜಿಗೆ ಯಾವ ಓಕೆ ಅಲ್ಲ, ಗಂಡು ಮಕ್ಕಳದು ಓಕೆ, ಕಷ್ಟಪಟ್ಟಿದ್ದು ಉಪ್ಪೇ ಹಾಕ್ಲಿಲ್ಲ ಆಂಟಿ ಬೆಚ್ಚಾತಾರ ಅವ್ಳು ಉಪ್ಪು ಮಾಡ್ದು ಜರ್ಗತ ಉಪ್ಪೇ ಮಾಡ್ದು ಜೆ ನಮ್ಗೆ ಗೊತ್ತಿಲ್ಲ. ಉಪ್ಪಿಟ್ಟು ಮ್ಯಾಗಿ ಗೊತ್ತಷ್ಟೇ. ಸಜ್ಜಿಗೆ ಉಪ್ಪು ಹಾಪುಣು ಅವಲ್ತು ಹೊಸದು ಮಿಕ್ಸ್. ಹಾ ಅಂಚ ತೂಕ ಈರು ಒಂಚೂರು ವೇಟಿಂಗ್ ಲಿಸ್ಟ್ ಉಡುಪ್ಪಲೆ. ನೆಕ್ಸ್ಟ್ ತೂಕ ನೆಕ್ಸ್ಟ್ ಸಜ್ಜಿಗೆ ಬರಡು ಬನ್ನಿ. ನಿಮ್ಮ ಹೆಸರು? ಪವನ್. ಪವನ್ ಈಗ ಸಜ್ಜಿಗೆ ಮಾಡ್ತಾರೆ. ಓಕೆ, ನಿಮ್ಮ ಸಜ್ಜಿಗೆಯ ಸಮಯ ಈಗ ಶುರು. ತರಕಾರಿ ಕಟ್ ಮಾಡ್ತೇನೆ ಬೇಕಾಗಿದ್ದು. ಸಜ್ಜಿಗೆ ತರಕಾರಿ ಹಾಂ, ಕ್ಯಾರೆಟು, ಬೀನ್ಸು, ಬಟಾಣಿ ಹಾಕಿ ಹಾಕಿ ಅದೆಲ್ಲ ಹಾಕಿ ಆಮೇಲೆ ಬಾಣಲಿಗೆ ಎಣ್ಣೆ ಹಾಕಿ ಆಮೇಲೆ ಹಾಕ್ಲಿಕ್ಕೆ ಇಲ್ಲ ಹೇಳಿದ್ದಲ್ಲ ಎಷ್ಟು ಹಾಕ್ತೀರಾ ಆಮೇಲೆ ತಿನ್ನೋದು ಯಾರು ಮಾರೆ. ಹಾ ಹೇಳಿ. ಸೋತಂಗ ನಾನು ಈಗ ಇನ್ನೊಂದ್ಸಲ ಕಂಟಿನ್ಯೂ ಮಾಡ್ಬೋದಾ? ಹೇಳಿ ನೋಡುವ ಪ್ರಯತ್ನ ಪಡಿ. ಬಾಣಲಿಗೆ ಕಾಯಿಸಿ ಎಣ್ಣೆ ಹಾಕಿ ಹ್ಮ್. ಸಾಸಿವೆ ಹಾಕಿ ಒಗ್ಗರಣೆ ಹಾಕಿ ಅದಕ್ಕೆ ಅದಕ್ಕೆ ಈರುಳ್ಳಿ. ಹಾಕಿದಲ್ಲ ಗ್ಯಾಸ್ ರೇಟ್ ಜಾಸ್ತಿ ಬಸ್ ಒಲೆಲಿ ಗ್ಯಾಸ್ ರೇಟ್ ಜಾಸ್ತಿ. ಒಳ್ಳೆ ಒಗ್ಗರಣೆ ಹಾಕಿ ರವೆ ಹಾಕಿ ಉಪ್ಪು ಹಾಕಿ ಬೇಯಕ್ಕಿಟ್ಟು ಒಂದು ಕಂಬಕ್ಕೆ ಹೊರ್ಕೊಂಡು ನಿಂತ್ಕೋತೀವಿ ಸ್ವಲ್ಪ ಹೊತ್ತು. ಆಮೇಲೆ ರೆಡಿ ಕೂಡ ಆಗುತ್ತೆ. ಕಂಬಲ ಮಾಡುವರಂದೆ ನಿನ್ನ ಮಾರೈಕ್. ಆಮೇಲೆ 15 ನಿಮಿಷ ಆದ್ಮೇಲೆ ರೆಡಿ ಆಗತ್ತೆ, ಹಾ. ಬಡಿಸಿ ತಿಂತೀವಿ. 15 ನಿಮಿಷ? ನಮ್ಮನೇಲಿ 15 ನಿಮಿಷಕ್ಕಾಗುತ್ತೆ. 15 ನಿಮಿಷ ಯಾಕೆ? ಕಂಬಕ್ಕೆ ಹೊರಗೆ ನಿಂತಿರ್ತೀವಿ. ಓ ಅಲ್ಲೇ ಸ್ಟ್ಯಾಚು ಆಗಿರ್ತೀರ ಕಂಬಕ್ಕೆ ಹೊರಗೆ. ಉನ್ಯಾನ್ ಸುರುಕೆ ಹೆಣ್ಣು ಕಂಬಕ್ಕೆ ಹೊರಗದು ಸಜ್ಜಿಗೆ ಮಲ್ಪುನ ತೂಕ ಟ್ರೈ ಮಲ್ಪುಗ ನಮ್ಮ ಇಲ್ಲಾಡು ಹೊರ ಟ್ರೈ ಮಲ್ಪುಗ ಎಂಚ ಮೇರ್ನ ಸಜ್ಜಿಗೆ
ಹಾ ಬಕ್ಕ ಅಲ್ಲ ಬಕ್ಕ ಇದಾವ ನೀವು ಐಕೊಂಚೂರು ಐಕೊಂಚೂರು ಐಕೊಂಚೂರ್ಲ ಮಾಡ್ದ ಎಡ್ಡದ ಒಗ್ಗರಣೆ ಪಾಡ್ನೆ ನೆಕ್ಸ್ಟ್ ನೆಕ್ಸ್ಟ್ ಮಾಡ್ದಂಡ ನೆಕ್ಸ್ಟ್ ಬಂದಜಾರು ಅವು ಬೊಕ್ಕ ಎಂಕಲ್ನ ತುಳು ವರ್ಡ್ ಬೊಕ್ಕ ನೆಕ್ಸ್ಟ್ ಆಮೇಲೆ ಅವು ಪೂರ ಒಂಜೇ ಪದ್ದ ಲ್ಯಾಂಗ್ವೇಜ್ ಬೇತೆ ಬೇತೆ ಆತೆ ನೆಕ್ಸ್ಟ್ ಇಂಗ್ಲಿಷ್ ಮತ್ತೆ ಕನ್ನಡಡು ಬೊಕ್ಕ ತುಳುಟು ಅವೇ ನಾನು ಶಾಲೆಗೆ ಓದುತ್ತೆ ಪಾಠ ಅಲ್ಪಡ ಶಾಲೆ ಓದ್ತಿದ್ದಾರೆ ಸರ್ ಮೂಲಲ್ಲೇರು ಬೊಕ್ಕ ಪೆಟ್ಟು ಪಾಡೋರು ಫಸ್ಟ್ ಬಂತೆ ಹಾ ಆರು ಸುರುಟೆಗಾರು ಓಡಲ್ಲೇರು ಹಾ ನೀರು ಪಾಡೋಡು ನೀರು ಬಾರ್ತು ರವೆ ಪಾಡೋಡು ಐನೊಂಜಿ 20 minutes ಬೇಯ್ಪೋಡು ಬೊಕ್ಕ ಬೇಯ್ದಿಂದ ತಿನ್ನೋಡು ಇಜ್ಜಂಡ ಬೇಯ್ತುಂಡ ತಿನ್ನೋಡು ಚೂರು ಉಪ್ಪು ಪಾಡೋಡು ಇಜ್ಜಂಡ ದಕ್ಕೋಡ ಜನ ದಕ್ಕೋಡಿ ಬೇತಲ್ಲ ಆಪ್ಷನ್ ಇಜ್ಜಂಗೆ ಇಂದು ಲಾಸ್ಟ್ ದಕ್ಕೋಡಿ ಆಂಟಿ ಪಂದಾಂಡ್ ದಕ್ಕೋಡೆಗೆ ಇತ್ತ ದಕ್ಕುವೇರು ಆರು ಮೈನ್ ಚೆಫ್ ಆರು ರಿಸಲ್ಟ್ ಕೊಡ್ದ ಇವಾಗ ಮುಗಿಂಡಿರ್ನ ಅರೆಂದ್ ಹಾಕಿಯರ್ ನೆಕ್ಸ್ಟ್ ಆರು ಪನ್ಪೇರು ಅವ ಐಕೆ ಬನ್ನಿ ಏರ್ ಸೋಕು ಮಲ್ಪುವಾರು ಬಂದು ರೆಸಿಪಿ ಒಂಜೆ ಎಂಕ್ಲ ಗೊತ್ತುಂಡು ಶುರು ಮಲ್ಪಿ ಇರ್ನ ಸಜ್ಜಿಗೆದ ಸಮಯ ಶುರುವಾಗಿದೆ ಅಂದು ಸ್ವಿಗ್ಗಿಬೋದು ಸುಗ್ಗಿ ಸ್ವಿಗ್ಗಿ ಆರು ಸುಗ್ಗಿಡುವ ಪೇರಿಗೆ ಸ್ವಿಗ್ಗಿಗೆ ಬೋದು ಸಜಿಲ್ ಅಂದು ನಾಡ್ದು ಓ ಸಜಿಲ್ ನಾಡ್ದು ಸಜ್ಜಿಲ್ ಹಾ ಅವು ಸಜ್ಜಿಗೆ ನಾಡ್ದು ಸಜ್ಜಿಗೆ ಸರಿ ಬಂದು ಅವನು ಆರ್ಡರ್ ಮಾಡ್ತದೆ ಸೀದಾ ಪತಾರ್ಬಾದ್ ಇಲ್ಲಡ ಮಲ್ತದೆ ತಿಂತೀನಿ ಸಜ್ಜಿಗೆ ಮಲ್ಪರೆ ಹೋಟೆಲ್ ಸೀದಾ ಮಾಡ್ತದ ಕೂಡ ಕಾಣ್ತದ ಹೊರಗೆ ಬರ್ಪಿನ ಊಟ ಕಂಬ ಗುಂತಾದು ಸ್ವಿಗ್ಗಿ ಆರ್ಡರ್ ಮತ್ತೆ ನಿಂತಿದೆ ತಂದು ಮತ್ತೆ ಕೊರ್ಲುಡು ಒಣ ಸ್ವಲ್ಪ ಎಂಕ್ಲ ಅಟಿಲ್ ಮಲ್ಪಿದೆ ಪೂರ ಆರ್ಡರ್ ಮಲ್ಪಿದೆ ಅಲ್ಲ ಮೇನ್ ಚೆಫ್ ದಾದನ ಪನ್ನೊಂದಿಲ್ಲ ದಾದಗೆ ಸ್ವಿಗ್ಗಿಡ್ ಆರ್ಡರ್ ಕೊಡ್ತು ತಿಂಡೇರಿಗೆ ಸಜ್ಜಿಗೆ ಆ್ಯಂಡ್ ಒಂದು ಸಜ್ಜಿಗೆ ಅಂತ ಅದ ಅಲ್ಪಗ ನಮ್ಮ ದಾನಿ ಬರ್ತೀಯಾ ಸುಗ್ಗಿಡ ಪಿರ ಪಾರ್ಸಲ್ ಕೊರ್ಕದೆ ರಿಟರ್ನ್ ಮಾಡ್ಗ ಬರ್ತಿ ಸಜ್ಜಿಗೆ ಹಾಲಾತನ್ ಎಸ್ ನೆಕ್ಸ್ಟ್ ಸಜ್ಜಿಗೆ ಬರಾಡ್ತಕ ಇರ್ನ ಸಜ್ಜಿಗೆ ಶುರು ಆಡು ಗ್ಯಾಸ್ ಬನಲೆ ನೀರು ಒಗ್ಗರಣೆ ಎಂಚಿನ ರವೆ ಉಪ್ಪು ಸಜ್ಜಿಗೆ ರೆಡಿ ಇವತ್ತು ಸುಲಭ ಪೂರ ಐಟಮ್ ಬುಧಾರ ಬನ್ನಿ ಮಾರೆ ಮಲ್ಪರೆ ಯಾನು ಎಂಪುಡ ಒಂದೆಡ್ಡೆ ಕತೆ ಲಾಸ್ಟ್ ಒಂದಿಟ್ಟು ಎಡ್ಡೆ ಐಡ ತಿಕ್ಕದನ್ ಪೂರ ಮಲ್ತದ ಗ್ಯಾಸ್ ಕಾಲ್ ಅಟಿಲ್ಲ ಕೋಣೆನೆ ಗೊತ್ತು ಜತೆ ಮಲ್ತದಿನ ತಿನ್ಪುನು ಅಂಚಾದೆ ಇಂಚಾತೀನಿ ಅವ್ಳು ಚೆಫ್ ಬೆಚ್ಚಾತೇರು ಅಮ್ಮನ ಹಂಚಿದ ಅಲ್ಲ ಅವೇ ಅಮ್ಮಂತೆ ಹಾ ಅವರು ಮಾತ್ರ ತಿಂದದ್ದು ಈ ಸಜ್ಜಿಗೆ ಎಂದಾದ ಅಲ್ಪುಗ ಆರು ಮಲ್ದಿನ ಐಟಮ್ ಮಾತ್ರ ಬನ್ನಿ ನಮಗೇನು ಮತ್ತ ಬೋರ್ಡು ಬಂದತೆ ಬರ್ಚಾ ರಿಜೆಕ್ಟಾ ಒಂದು ಸಜ್ಜಿಗೆಲ್ಲ ರಿಜೆಕ್ಟ್ ಸೀದಾ ಬಿರ ಬೇರೆ ಐಟಮ್ ಕೊನತ್ತಿತ್ತರ್ಗೆ ಫೈನ್ ರಪ್ಪ ಸಜ್ಜಿಗೆ ಅಲ್ಪ ಹೊಡಿತೆ ಓಕೆ ಮನ್ಪ ಈರು ಆರ್ಡ್ರ್ ಮಲ್ಪಲಿ ಬೊಕ್ಕ ಇತ್ತ ರಪ್ಪ ಅಲ್ಪ ರಪ್ಪ ಆರ್ಡ್ರ್ ಮಲ್ಪಗ ಈರು ಬಂದ್ಲಿ ಗ್ಯಾಸ್ ಸ್ಟವ್ ಆನ್ ಅನ್ಪೋಡು ಬನ್ನಲೆ ಇರೋಡು ಬನ್ನಲೆ ಹಿಡಿದು ಎಣ್ಣೆ ಬಾರೋಡು ಎಣ್ಣೆ ಆಯ್ತು ಒಗ್ಗರಣೆ ಎರಡು ಒಗ್ಗರಣೆ ಆಯ್ತು ರವೆ ಪಾಡೋಡು ರವೆ ಪಾಡ್ತಾ ಏನಕ್ಕೆ ಚೂರು ಬೆಯ್ಯರ ಕಾಪೋಡು ಕಾತಾ ಏನಾಗ ಜಾವು ನೀರು ಬಾಡ್ ನೀರು ಬಾಡ್ದು ಒಗ್ಗರಣೆ ಎರಡು ಒಗ್ಗರಣೆ ಆಯ್ತು ಒಂದು ದೊಡ್ಡ ಕಾಪೋಡು ಒಗ್ಗರಣೆ ಮಾಡ್ತಾ ರವೆ ಪಾಡೋಡು ರವೆ ಪಾಡ್ತಾ ಏನಕ್ಕೆ ಒಂದು ದೊಡ್ಡ ಕಾಪು ಬೆಯ್ಯರೆ ಬೇಯ್ತಾ ಏನ ಜಾವಡು ಬೇಯ್ತಾ ಇವಕ್ಕ ಜಾವೋಡು ಅವು ನೆನ್ನೆಪುಡು ಬೇಯ್ತಾ ಇವಕ್ಕ ರಪ್ಪ ಜಾವೋಡು ಇದನ್ನ ಸಜ್ಜಿಗೆ ಅಡಿವತ್ತುಂಡು ಎಂಚಂಡು ಸಜ್ಜಿಗೆ ಸಾಧಾರಣ ಸಾಧಾರಣ ಮೊಗ್ಲಾಡ್ದ ಅವಲ್ಲಿ ಏತೋ ಬೆಟರುಂಡು ಎಸ್ ಮೇನ್ ಚಫ್ ಅವಳು ಪಂದಾಂಡ್ ನೆಕ್ಸ್ಟ್ ಒಂಜಿ ವರಿದುಂಡು ಸಜ್ಜಿಗೆ ಅವ್ರಪ್ಪ ಬರಾಡು ಮುಲ್ಪ ಬಲಿ ಸ್ಟಾರ್ಟ್ ಮಾಡ್ಪಲೆ ಯಾನ್ ಮಲ್ಪು ಜಾರ್ನನೆ ಕಾಪಿ ಅಂಕ ಎಸ್ ಬೇಗ ಸ್ಟಾರ್ಟ್ ಸಜ್ಜಿಗೆ ನಾನು ಉಂಟುತ್ತೀನಿ ಆರ್ನೊಟ್ಟಿಗೆ ತಿನ್ಕು ಏನೇ
ಶಾಬಾಸ್ ಒಂದು ಬಾರಿ ಖುಷಿ ಆತೀನಿ. 6ನೇ ರೆಸಿಪಿ ಇಷ್ಟ ಆದ್ಮೇಲೆ ಏನು ಕಾಪಿ ಮಲ್ಪನ್ಗೆ ಇತ್ತೆ ಅಂಕ ಒಂದು ಪನ್ಲೆ ಮಲ್ಲೇಜ್ ಪನ್ಲೆ ಮಲ್ಪರ್ನೆ ಬರ್ಪತಿ ತಿಂಡ್ರೆ ಮಾತ್ರ ಮಗುಳು ಪೂರ ಮಲ್ತಿತ್ತೇರು ಪೂರ ಟೇಸ್ಟ್ ಮಲ್ ತೊಂಬಲ್ಲೆ. ಓಕೆ ಎಸ್ ವೆರಿ ಗುಡ್ ಜೋರ ತಾಟಿಗವ್ರಲೆ ಇತ್ತೆ ಎರೆಗ್ ಸಜ್ಜಿಗೆಗ್ ಒಂಜಿ ಕೊರೋಲಿ ಎಂಕಲ್ಲ ಮೇಯ್ನ್ ಚೆಫ್ ದಾಲ ಪನ್ಪೆರ ತುಕ ಯಾರು ಫಾಸ್ಟ್ ಡೆಲಿವರಿ ಜಂಕ್ ನೀಟ್ ಡೆಲಿವರಿ ಬೋರ್ಡ್ ಫಾಸ್ಟ್ ಡೆಲಿವರಿ ಬೋರ್ಡ್ಸಿ ಹಾಂ ಟಪ ಬರ್ಬೋಡು ಅವು ಹೆಂಗೆ ಗೊತ್ತಿದೆ ಎಂಕಲ್ಲ ಚೆಫ್ ಪಾ ನೋಡು. ಎಸ್ ಆಂಟೀಸ್ ಎರೆಗ್ ಕೊರೋಲಿ ಅವೆಂಚ ಅವು ಸಜ್ಜಿಗೆನೆ ಮಲ್ತಿಜಿ ಸೆಕೆಂಡ್ ದೈ ಕೊರೋಲಿ ಗೊತ್ತಾಯ್ದಾರ ಏರಿ ಐಟಮ್ ಮೇರ ತಗಂದಿನಿ ಮಲ್ಲೇಜ್ ನಾರ್ಮಲ್ ಅಂಡಲ್ಲ ಮಲ್ದೇರು ಮಾರೆ ಗ್ಯಾಸ್ ಬತ್ತ ಅಂದೆ ಬಲೆ ಬಲೆ ಕೊರ್ಕತೆ ಕೊಡುವಣ ಕೊಡುವಲ್ಲ ಹಾಂ ಸ್ವಲ್ಪ ಮಟ್ಟಿಗೆ ಮಾಡಿದ್ದಾರೆ. ಏನೋ ಕೊರ್ಕತೆ ಬೇಜಾರುಂಡೆ ಯಾರಾಗ್ಲ ಓಕೆ ಎಲ್ಲರ ಒಮ್ಮತದಲ್ಲಿ ಕೊಡುವಲ್ಲ. ಎಸ್ ಉಂತಲೆ ಇತ್ತ ಮಗುಲೆ ಸೇರ್ದು ಇವೊಂದು ಸಜ್ಜಿಗೆ ಅವಾರ್ಡ್ ಕೊರಡಾರೆಗೆ ಜೋರ ತಾಟಿಗೊರ್ಲು ಸಜ್ಜಿಗೆ ತಿನ್ಲಿಕ್ಕೆ ಎಷ್ಟು ಜೋರ ತಾಟಿಗೊರ್ಲು. ಎಸ್ ಥ್ಯಾಂಕ್ ಯು. ನಿಕ್ಲಿಗೆ ಒಂದು ಕ್ವಶನ್ ಕೇಂದಿತ್ತೆ ಚೋಳಿದಂತಿನ ಪರ್ಂದು ಗುವೆಲ್ಡ್ ನೀಂದೊಂದುಂಡು ಬಂದು ಚೋಳಿದಂತಿನ ಪರ್ಂದು ಗುವೆಲ್ಡ್ ನೀಂದೊಂದುಂಡು ಹಾಂ ತೆತ್ತಿ ನೀರೇರು ಹೀರ್ಕೊಂಡು ಮೈತಿನ ಅಲ್ಲಿ ತೆತ್ತಿಗೆ ನಾಲೈ ಅತ್ತ ಥಿಂಕ್ ಮಲ್ಪ್ಲೆ ಎಂಕೊಂಚಿ ಮುಲು ಬ್ಯೂಟಿಫುಲ್ ಕಪಲ್ಸ್ ಉಳ್ಳೇರು ಬಂದು ಗೊತ್ತಾಂಡೆ ಎಂಕ ಕೆಲವು ಜನ ಅಂತೂ ಏನು ರಪ್ಪ ಮಿತ್ವಾರ ಬಾರ ಒಂದು 5 ಜನ ಕಪಲ್ಸ್ ಕಂಡನಿ ಬುಡೇದಿ ಜೋಡಿ ಹಕ್ಕಿಗಳು ಬರ್ತೀರಾ ರಪ್ಪ ಸರ್ ಇರೊಂಜಿ ಪುದಾರ ಪನೋಡು ಈರ್ಲ ಬರೋಡು ಕಪಲ್ ಸೇರುಲ್ಲ ಅರ್ತುಕ ರಾಜೀವ ಮತ್ತು ಶೋಭಾ, ಸತೀಶ ಮತ್ತು ತೇಜಸ್ವಿನಿ. ನಾಗೇಶ್ ಸದಾಶಿವ ರೈ. ಟಾಟ ಮಾಡೋದಲ್ಲ, ಬನ್ನಿ. ಟಾಟ ಮಾಡಬೇಡಿ, ಬನ್ನಿ. ಕಪಲ್ಸ್ ಬೇಗ ಬಲ್ಲೆ ಬೇಗ ಬನ್ನಿ ಸರ್, ಮೇಡಮ್ ಬನ್ನಿ. ಒಂಚೂರು ಗಮ್ಮತ್ ಮಾಡ್ಬೇಕು ಹೇಳಿ. ಚೂರು ಪಾತೆರ್ ಊಟಕ್ಕೆ ಹೊತ್ತಾಗ್ತದೆ, ಲೇಟ್ ಮಾಡಿದ್ರೆ ಹೇಳಿ ಬನ್ನಿ. PT ಮಾಸ್ಟರ್ ಬನ್ನಿ ಬನ್ನಿ. ಮಾಸ್ಟರ್ ಬೆಚ್ಚಾತೇರು ಫಸ್ಟ್ ಅಂತೆ ಪೆಟ್ಬಾಡುವರು ಬತ್ತದ ಬೇಕಾರು ಮುಂಡಿದ ಅಡರ್ ರೆಡಿ ಮಾಡ್ತಿತ್ತೇರು ಅವ್ರ ಬೇಗ ಬಲ್ಲೆ ಬೇಗ. ಮೀನಾಕ್ಷಿ ವಿಶ್ವನಾಥ್. ಮೀನಾಕ್ಷಿ ಬಲೆಮ್ಮ ಬೇಗ ವಿಶ್ವನಾಥ್. ಬಲೆಮ್ಮ ಬೇಗ. ಎಲ್ಲಿದ್ದಾರೆ ವಿಶ್ವನಾಥ್? ವಿಶ್ವನಾಥ್ ಹಾಂ ಬಂದರು. ಮೀನಾಕ್ಷಿ ಅವರು ಬೇಡ. ಹಾಂ PT ಮಾಸ್ಟರ್ಗೆ ಬ್ಯಾಕ್ ಪೇಯ್ನ್ ಅಂತೆ, ಭಾರಿ ಬೇಲೆ ಮಾಲ್ ತುಪ್ಪೊಡ್ಡಾರೆ. ಸರಿ ಬನ್ನಿ. ಬನ್ನಿ. ಮೂರು ಸಾಕಾ? ಪಂಚಮಂ ಕಾರ್ಯಸಿದ್ಧಿ ಬುಕ್ಕ ಬತ್ತನೆಗೆ ವನಸಿದ್ಧಿ ಬೇಕಲ್ಲಕ್ಕೆ. ಮಗನೇ ತುಷಿತ್ ವಿದ್ಯಾ ಬನ್ನಿ. ಬ್ಯಾಂಕ್ ಮ್ಯಾನೇಜರು ಬನ್ನಿ. ವಿದ್ಯಾ ತುಷಿತ್ ಬೇಗ ಬಲೆಮ್ಮ ಬಲೆಮ್ಮ ಉನಸುಗು ಪೊರ್ತಾಂಡು. ಕರೆಕ್ಟ್. ಓಕೆ ಓಕೆ ಸರ್ ಇಂಚು ಬಲೆ ಕ್ರಿಕೆಟ್ ಬರೋ ಗೊಬ್ಬರ ಹೆಜ್ಜಿ ನಾಡೋಟಿಗೆ ಜಾಗ ಬಿಡೊಚ್ಚಿ. ಎಸ್ ಬಲೆ ಒಂಜು 2 3 4 ನಾಲೇನಾ
ನಾನೊಂದು ಜೋಡಿ ಬರ್ಪುಜೆಗೆನಾ ನಾಲ್ಕು ನಾಲ್ಕು ಜೋಡಿ ಇನ್ನೊಂದು ಸುಭಾಷ್ ಬರ್ಪುಜರ್ಗೆನಾ ಅವ್ರ ಪಕ್ಕದಲ್ಲಿ ಕೊಡಿ ಆಂಟಿ ರೆಡಿ ಇದ್ದಾರೆ ಅಲ್ಲಿ ಇಟ್ಕೊಳ್ಳಿಕ್ಕೆ ಎಸ್ ದೀಪ್ತಿ ಶ್ರೀಕಾಂತ್ ದೀಪ್ತಿ ಶ್ರೀಕಾಂತ್ ಎಲ್ಲಿದ್ದರೂ ಬೇಗ ಬರಬೇಕು. ಬೇಗ ಓಡಿ ಓಡಿ ಬರಬೇಕು. ಬೇಗ ಬಲೆಮ್ಮ. ಎಸ್ ಓಕೆ ಅಂಡ ಅಂಡದ ಬ್ಯೂಟಿಫುಲ್ ಕಪಲ್ ಸ್ಟೇಜಿಗೆ ಬತ್ತಾಂಡು ಮೊಗಲೊಂಜಿ ಪರಿಚಯ ಮಲ್ಪುಗ ಇರಬುದಾರು. ಶೋಭಾ, ಶೋಭಾ, ರಾಜೀವ, ರಾಜೀವ, ತೇಜಸ್ವಿನಿ, ತೇಜಸ್ವಿನಿ, ಸತೀಶ್, ಸತೀಶ್, ಮೀನಾಕ್ಷಿ, ಮೀನಾಕ್ಷಿ, ವಿಶ್ವನಾಥ್ ನಾಯ್ಕ್ ಕೆಂಬಾರೆ, ಮಲ್ಲೊಂಡು ಬುದಾರು. ವಿದ್ಯಾಶ್ರೀ, ವಿದ್ಯಾಶ್ರೀ, ತುಷಿತ್, ತುಷಿತ್, ದೀಪ್ತಿ, ದೀಪ್ತಿ, ಶ್ರೀಕಾಂತ್. ಶ್ರೀಕಾಂತ್. ಚೂರು ಇಂಚಿಂಚು ಬಲ್ಲೆ ನಿಖಲ್ ತೋಜೋಡತ್ತ ನಮ್ಮ ಆಡಿಯನ್ಸ್ಗೆ ತೋಜಿಜಿಡ ಇಂಚು ಬಲ್ಲೆ ಚೂರು ಇಂಚು ಬಲ್ಲೆ ಇಂಚು ಬಲ್ಲೆ ಇಂಚು ಬಲ್ಲೆ ಇರ್ಮಲ್ಲಂತಲ್ಲ ಸರ್. ಓಕೆ ಮದುವೆ ತೋರ್ಷಾನ್ ಐನ, 5 ವರ್ಷ ಐನು, అయినే ఆతి సబాస్ ఒట్టుగా అయినా ఇంకొత్తే ఇచ్చాండు. ఓకే సరే ಯಾಂದ ಅಲ್ಲಕೇಂದಿ ನೆಜ್ಜಿ 26ಗೆ ಆತು ಅಕ್ಕ ಯಾಂದ ದಂಡಲಕೇಂದೇನಾ. ಓಕೆ ఈయన వైఫ్కి దాల పండ్ర ఇష్టం అల్పోరా ಅದೇ ఈయన వైఫ్కి దాల పండ్ర ఇష్టం అల్పోరా ಎಸ್ దాద పన్పారు. ಎನ್ನರೆ ಪುರ್ಸೊತ್ತಿಜ್ಜಿ ಬೇಗ ಬನೋಡು ಟಕ್ಕ ಎಸ್ ಬನ್ನಿವಾಗ ಪಟ್ಟ ಬರೋಡು ಇನ್ನು. ಆಲ್ಮೋಸ್ಟ್ ಎವ್ರಿಥಿಂಗ್ ಪರ್ಫೆಕ್ಟ್ ಮಲ್ಪೋಲ್ ಕೆಲಸ ಹಾ. ಆ್ಯಂಡ್ ಗೈಡೆನ್ಸ್. ಓಕೆ ವಾವ್ ನೈಸ್ ಕಪಲ್ಸ್ ಜರ ತಾಟಿ ಕರ್ಲೆದುಗ. ಎಸ್ ಓಕೆ ಬ್ಯೂಟಿಫುಲ್ ಕಪಲ್ಸ್ ಮುಲ್ಪ ಬತ್ತದಾಂಡ್ ಮಕ್ಳೇನು ನಲಿಪಾಗನ ಅಂಚೆನ ನಲಿಪಾಂಡ ಮಜಾ ಎಪ್ಪುಜಿ ಚೂರು ಚೇಂಜಸ್ ಪಡ ಅದೇ ಉಂಡಿ ಆ್ಯಪಲ್ ಉಂಡಿ ಎಸ್ ಪತ್ಲೆ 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 ಎಸ್ ಓಕೆ ಅವು ಪಲಾರ ಕೊರ್ ನಿನಗ್ಲಿ. ಓಕೆ 2 ಜನ ಫೇಸ್ ಟು ಫೇಸ್ ಉಂತಲೆ ಫೇಸ್ ಟು ಫೇಸ್. ಓಕೆ ಇತ್ತ ಮಗುಲು ಬಾರಿ ಶೋಕುಡು ಡ್ಯಾನ್ಸ್ ಮಲ್ಪೇರು ಎಂಚ ಡ್ಯಾನ್ಸ್ ಮಲ್ಪೇರು ಪಂಡ ಮೂಲ್ಕೆ ಏನ್ಲೆ ಕರೆಕ್ಟ್ ಆದ ಆ್ಯಪಲ್ ಖಾಲಿ ಆವೋಡು ಎಂಚ ಖಾಲಿ ಆಪುಣ ಹೆಂಗೆ ಗೊತ್ತುಜ್ಜಿ 2 ಜನಲ ಕೈ ಪಿರ ಕಟ್ಟೋಡು 2 ಜನಲ ಕೈ ಪಿರ ಕಟ್ಟೋಡು ಆ್ಯಪಲ್ ಖಾಲಿ ಆವೋಡು ಆ್ಯಪಲ್ ತಿರ್ತು ಬುರ್ರೆಜ್ಜಿ. ಓಕೆ ಆವತ್ತೆ ಏರು ಶೋಕುಡು ಆ್ಯಪಲ್ ಖಾಲಿ ಮಲ್ಪೇರು ತೂಕತೆ ಎಸ್ ಜೋರ ತಾಟಿಗೋರ್ಲ ತೂಕ ನಿಕಲ್ನ ಟೈಮ್ ಇತ್ತ ಸ್ಟಾರ್ಟ್. ಅವು ಹೆಂಗೆ ಗೊತ್ತುಜ್ಜಿ ಹಾಂ ಏನೊಂಡು ಅವು ಎಲ್ಲೇ ಮಲ್ಲದ ಪ್ರಶ್ನೆ ಹೆಂಗೆ ಗೊತ್ತುಜ್ಜಿ 2 ಜನಲ ಕೈ ಪಿರ ಕಟ್ಟೋಡು ಆ್ಯಪಲ್ ಖಾಲಿ ಆವೋಡು ಎಸ್ ನಿಕಲ್ನ ಟೈಮ್ ಇತ್ತ ಸ್ಟಾರ್ಟ್. ಮ್ಯೂಸಿಕ್ ಎಸ್ ತಾಟಿಗೋರ್ಲ ಜೋರದೊಂಜಿ ಕೈಟು ಮುಟ್ಟಾರೆಜ್ಜಿ ಆ್ಯಪಲ್ ಕೈಟು ಮುಟ್ಟಾರೆಜ್ಜಿ ಕೈ 2 ಜನಲ ಪಿರ ಕಟ್ಟೋಡು ಆ್ಯಪಲ್ ಖಾಲಿ ಆವೋಡು. ಎಸ್ ಆ್ಯಪಲ್ ಖಾಲಿ ಆವೋಡು ಕೈಟು ಮುಟ್ಟಾರೆಜ್ಜಿ. ಎಸ್ ಜೋರ ತಾಟಿಗೋರ್ಲೆ ನಿಗುಲ್ ಕುಲ್ದಿನಾಗುಲು ಎನ್ಕರೇಜ್ ಮಲ್ಪ್ಲದಾಗ್ಲನ ಆ್ಯಪಲ್ ಖಾಲಿ ಆವಡು ಕೈಟು ಮುಟ್ಟಾರೆ ಇಜ್ಜಿ. ಎಸ್ ಸ್ವಲ್ಪ ಕೆಲವು ಬಾವಲಿಲು ಬತ್ತದಾಂಡ ಆತ್ಮಕ್ಕ. ಎಸ್ ಅಣ್ಣ ಜೋರ ತಾಟಿಗೋರ್ಲೆ. ಎಸ್ ತುಕ ಆ್ಯಪಲ್ ಉಂಡು ತುಕ ಒಂದು ಬಾವಲಿಗೆ ಅರ್ಥ ಮಾಡ್ದಿಲ್ಲ ಕಾತಂಡು ಅರ್ಧ ತೀರ್ತು ಫೈನ್. ಎಸ್
ಬಾರಿ ಬೇಗ ಆ್ಯಪಲ್ ಐಗ ಆ್ಯಪಲ್ ಕೈಟ್ಟುಂಡಿ ಯಾನ್ ಖಾಲಿ ಆತನ ಎನ್ನ ದಿನತ ಶೇ ಆ್ಯಪಲ್ ಉಂಡು ಖಾಲಿ ಶಬಾಸ್ ಜೋರ ತಾಟಿಗರ್ಲೆ ಆ್ಯಂಡ್ ಆ್ಯಪಲ್ ಮೊಗಲೆಲ್ಲ ಖಾಲಿ ಆತಂಡ ಅವಲ ಬಾವಲಿಗೆ ಅರ್ಥವಾಡ್ದಿಲ್ಲಕ ಆತಂಡ ಎಸ್ ರಡ್ಡು ಜೋಡಿಲು ಬಾರಿ ಶೋಕಡ್ ಆ್ಯಪಲ್ನ ಖಾಲಿ ಮಲ್ದಾರ ಗೊಬ್ಬಿನ ನಿಕ್ಲೆಗೆ ಮಾತ್ರ ಈಗಲ ಮಸ್ತ್ ಥ್ಯಾಂಕ್ಸ್ ಬಾರಿ ಶೋಕಡ್ ಗೊಬ್ಬ್ಯಾರ ನಿಖುಲು ಬೊಕ್ಕ ನಿಖುಲು ಎದುರು ವಾಲೆ ಒಕ್ಕ ದಕ್ಕಲು ಕುಲ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ಒಂಜಿ ದಾಲ ಬುಡೆದಿಗೋಸ್ಕರ ಒಂಜಿ ಪದ್ಯ ಬಂತಾರ ಓ ದೊಡ್ಡಪ್ಪ ಚಿಕ್ಕಮ್ಮನ ಜೋಕುಲಿಗೆ ಅಣ್ಣಮ್ಮೆಗೆ ವಾವ್ ಆರಲ್ಲ ತಿಗಲೆ ಒಟ್ಟಂದಿಲ್ಲ ಎನ್ನ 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 ಅಂದ ಓಕೆ ತುಗ ವೈಫಿಗೋಸ್ಕರ ಒಂಜಿ ವಿನ್ನಾಯಿನ ಖುಷಿಟ್ಟು ಒಂಜಿ ದಾಲ ಪನ್ಪರ ಹಾಂ ಪದ್ಯ ಅನ್ಪೇರ್ಗೆ ಆತ ಪಾನಾಡ್ ತುಕ ಬೇಗ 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 ಬನ್ಲೆ ಏರ್ಲ ಹಾಪುಂಡು ಒಂಜಿ ಬನ್ಲೆ ತುಕ ಅವು ಪಂಡೆ ಪಂಡೆ ಪನ್ಲೆತ ಬೇಗ ಈಗಲೂ ನಾಚಿಕೆ ಎಲ್ಲೆಲ್ಲಿ ನೋಡಲಿ ನಿನ್ನ ಕಾಣುವೆ ಆಂಡತ ಆಂಡ್ ಮಲ್ಲೆಜಿ ಆಂಡ್ ರಡ್ಡು ಲೈನ್ ಆಂಡಲ್ಲ ಪಂಡೆರತ ಐಕ್ ಖುಷಿ ಪಡಲೆ ತಾಟಿಗೋರ್ಲೆ ಜೋರಾದ ಎಸ್ ಇರ್ದಲ್ಲ ಹೊನ್ಪರ ಪದ್ಯ ಮಿನಿ ಡ್ಯಾನ್ಸ್ ಹೊಲ್ಬೋರ ಎಸ್ ಓಕೆ ಆಡಿಯನ್ಸ್ನ ಮೇರೆಗೆ ಡ್ಯಾನ್ಸ್ಗೆ ಒಂಜಿ ಪದ ಮಾಡ್ಲತಕ ಓಲ ಹಾಪುಂಡು ಒಂಜಿ ಪದ ಮಾಡ್ಲತಕ ರಪ್ಪ ತೊಂಡೆಕಾಯಿ ಬೆಂಡೆಕಾಯಿಗೆ ಸಾಂಗ್ ದ ರೆಡಿ ಪೋಡತ ಮಾರ ಎಸ್ ಓಕೆ ಪಾಡ್ಲೆ ಓಲ ಹಾಪುಂಡು ಪ್ಲೇ ಮಾಡ್ಪ್ಲೆ ಎತ್ತಿನ ನಾಲ್ಪ್ಲೆ ಬಲೆ ಎಸ್ ಬೇಗ ಎಸ್ ಜೋರ ತಾಟಿಗೋರ್ಲದಕ ಏ ಕ್ಲಾಪ್ಸ್ ಎಸ್ ಜೋರ ತಾಟಿಗೋರ್ಲೆ ಬಾರಿ ಶೋಕಡ್ ಡ್ಯಾನ್ಸ್ ಮಾಡ್ತಾರ Yes, thank you. ಬಾರಿ ಶೋ ಡ್ಯಾನ್ಸ್ ಮಾಡ್ತಿದ್ದಾರೆ ಏನು ಬೇಕು ಕೇಳು ನೀನು ತಂದು ನಾನು ಕೊಡ್ತೀನಿ ನಿಂಗೆಂದಿಗೂ ರಾಜಾರಾಣಿ ನಾನು ನೀನು ಯಾರ್ದು ದೃಷ್ಟಿ ತಾಕಲನ್ನ ರಡ್ಡು ಜನ ಎಂಕ್ಲೆ ಜೋಕುಲು ಅವು ಎನ್ನನೇ ಮಗೆ ಒಂದೇ ಅನ್ನ ಅಣ್ಣನ ಮಗೆ ಅಂತೂ ಮಗನಾಗ್ಲಿ ಇನ್ ಫ್ರೆಂಡ್ಸ್ ಮಲ್ತಿಜಲ್ಲ ಓಕೆ ನಿಕ್ಲೆಗೆ ಒಂದು ಕ್ವಶನ್ ಕೇಂದಿತ್ತೆ ಎಸ್ ಬೋಟ್ ಅತ್ತ ಆನ್ಸರ್ ಬೊಕ್ಕ ಕೇನುವೆ ಅವೆಡ್ ದುಂಬು ವೇದಿಕೆದ ಮಿತ್ತು ಒಂಚಿ ಬರ್ತ್ಡೇ ಸೆಲೆಬ್ರೇಷನ್ ಉಂಡು ಅಂಚನೆ ಒಂಚಿ ಆ್ಯನಿವರ್ಸರಿ ಸೆಲೆಬ್ರೇಷನ್ ಉಂಡು ಓಕೆ ಅದೇ ಒಂಚಿ ಎಲ್ಲೇ ಕೇಕ್ ಕಟ್ಟಿಂಗ್ ಉಂಡು ಫೋನ್ ಇತ್ತು ಅಭಿಜ್ಞ 4ನೇ ವರ್ಷದ ಹುಟ್ಟುಹಬ್ಬವನ್ನು ಸೆಲೆಬ್ರೇಟ್ ಮಾಡ್ತೊಂದುಲ್ಲೇರ ಅಂಚನೆ ಗುರುರಾಜ್ ಬೊಕ್ಕ ಶ್ವೇತಾ 2ನೇ ವರ್ಷದ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಸೆಲೆಬ್ರೇಟ್ ಮಾಡ್ತೊಂದುಲ್ಲೇರ ಮಕ್ಳಿಗೆ ನಿಕ್ಲ ಮಾತಿನ ಆಶೀರ್ವಾದ ಬೋಡು ಸೊ ಜೋರಾದ ತಾಟಿಗೋರ್ಲೆ ಮಕ್ಕಳು ವೇದಿಕೆದ ಮಿತ್ತು ಬರೋಡು ಬಂದಕ್ಕೆ ಏನನ್ವೆ ಓಕೆ ಅಂಚನೆ ನಮ್ಮನ ಇನ್ನಿತ ಜೋಡಿ ಪಾಕಿಲ ಐನಂಚಿನ ಅಶ್ವಿನ್ ರಾಜ್ ಬೊಕ್ಕ ಮೋಕ್ಷ ಮೊಗುಲ್ಲ ವೇದಿಕೆದ ಮಿತ್ತು ಬರೋಡು ಜೋರಾದ ತಾಟಿಗೋರ್ಲೆ ಕುಲ್ದಿನ ಗುಲು ಮಾತೆರ್ಲ ಎಸ್ ಜೋರಾದ ತಾಟಿ ಕೇನು ಜೆಂಕ ಕುಲ್ದಿನ ಗುಲ್ ದಾದ ಬಿಸಿ ಉಲ್ಲಾರಲ್ಪ
ಜೋರ ತಾಟಿಕೊರ್ಲೆ ಕುಲ್ದಿನಕುಲು ಮಾತೆರ್ಲ ಜೋರ ತಾಟಿಕೊರ್ಲೆ ಒಂಜಿ ಬರ್ತ್ಡೇ ಒಂಜಿ ಆನಿವರ್ಸರಿ ಒಂಜಿ ಬ್ಯೂಟಿಫುಲ್ ಮೂಮೆಂಟ್ ನಿಖಲ್ನ ಸಮ್ಮುಖಡ್ ಜೋರ ತಾಟಿಕೊರ್ಲೆ ನಾನು ಕೇಕ್ ಕಟ್ಟಿಂಗ್ ಆಂಡ್ ಇತ್ತೆ ಈ ವೇದಿಕೆದ ಮಿತ್ತು ಒಂಚೆಲ್ಲೆ ಸನ್ಮಾನ ಕಾರ್ಯಕ್ರಮ ನಡಪೆರೆಗುಂಡು ದರ್ಶಿತ್ ಬೊಕ್ಕ ಜಗದೀಶ್ ಪೂಜಾರಿ ವೇದಿಕೆದ ಮಿತ್ತು ಬರೋಡು ಈ ಒಂಚಿ ಎಲ್ಲ ಮಾನದಿಗೇನ ಸನ್ಮಾನ ಸ್ವೀಕಾರ ಮಲ್ಪಡು ಈ ಮಾನದಿಗೇನ ಎಂಗ್ಲೆನ ನೆಚ್ಚಿನ ನಾಯಕರೇನ ಮಿಥುನ್ ರೈ ಬಕ ಸುಚೇರ್ ಶೆಟ್ರ್ ನೆರವೇರಿಸಿಕೊಡು ಮಲ್ಪೆ ದರ್ಶಿತ್ ಜಗದೀಶ್ ಪೂಜಾರಿ ದರ್ಶಿತ್ ಮ್ಯೂಸಿಕ್ ದರ್ಶಿತ್ ಕಳಂದಲೆ ಸುಬ್ರಹ್ಮಣ್ಯೇಶ್ವರ ಹೈಸ್ಕೂಲ್ದ ವಿದ್ಯಾರ್ಥಿ ಈ ವರ್ಷದ SLC ಶಾಲಡೆ ಫಸ್ಟ್ ಪ್ರೈಸ್ ಫಸ್ಟ್ ಬೈದೆ ಮಾತಾಡಿದ್ಲ ಹೆಚ್ಚು ಮಾರ್ಕ್ ದೆತ್ತದ ಒಂದು ಉನ್ನತ ಶ್ರೇಣಿ ಪಾಸಾದೆ ಎನ್ನ ಇಲ್ಲಗೈತಲ್ದ ಹುಡುಗರೆ ಅಂಚನೆ ಐತೆ ఆయన ತಮ್ಮನೇದ ಬಾವೆ ఆయనొట్టు వీడియోగ్రాఫ్లో మలుతుంది ఎంగ్లిన ಮಾಧ್ಯಮ ಮಿತ್ರನ ಜಗದೀಶ್ ಪೂಜಾರಿ ಕಡಂದಲೆ ಪಾಲಡಕತ ಒಂಜೇ ಒಂಜಿ ಸುದ್ದಿ ಬತ್ತೊಂದಿದ್ದಾನೆ ಒಂಜಿ ಟೈಮಡು ಇನಿ ಎಂಗ್ಲೆ ಕಡಂದಲೆ ಪಾಲಡಕತ ಉವೇ ಸುದ್ದಿ ಇತ್ತಲ್ಲ ಜಗದೀಶ್ ಪೂಜಾರಿನ ಪ್ರಯತ್ನ ಆತಂಡೆ ಆರಿಗೆ ಒಂಜಿ ಸನ್ಮಾನ ಮಾಡ್ಬೋಡೊಂದು ಎಂಗ್ಲಿನ ನೆಚ್ಚಿನ ನಾಯಕರಾಯನ ಮಿತ್ರರ ಸುಜೇತಾರೆ ಬರಲಿ ಸ್ಕೂಲ್ ದಿನಾಗುಲು ಅಲ್ಪ ಜೋರಾದ ತಾಟಿಕೊರ್ಲೆ ನಿಕಲ್ನ ತಾಟಿ ಹಿಡ್ದು ಮಿತ್ತ ಸನ್ಮಾನ ಆತ್ ಜೋರಾದ ತಾಟಿ ಅವು ನಿಗುಲ್ ಕೊರ್ಪಿ ನಾವು ಮಲ್ಲ ಇನಾಮ ಎಸ್ ಓಕೆ ಎಸ್ ಓಕೆ ವೇದಿಕೆದ ಮಿತ್ತು ಕೇಕ್ ಕಟ್ಟಿಂಗ್ ಆಂಡ್ ಸನ್ಮಾನ ಆಂಡ್ ಎತ್ತೆ ನಮ್ಮನ ಈ ಕಾರ್ಯಕ್ರಮದ ಇನ್ನಿತ ಕಾರ್ಯಕ್ರಮದ ಕೇಂದ್ರ ಬಿಂದು ಆಯ್ನ ಇನ್ನಿತ ಜೋಡಿ ಪಕ್ಕಿಲು ಅಶ್ವಿನ್ ರಾಜ್ ಬೊಕ್ಕ ಮೋಕ್ಷ ಮೊಕುಲೆ ವೇದಿಕೆದ ಮಿತ್ತು ಬರ್ಪಿನಂಚಿನ ಪೊರ್ತು ನಿಕುಲು ಎಕ್ಕಡ್ದಿಂಚಿ ಕಾತೊಂದುಲ್ಲಾರ ಅಕ್ಲೇನ ಆಯ್ನತ್ತು ಬೇಗ ಇತ್ತ ವೇದಿಕೆದ ಮಿತ್ತು ಲೆಪ್ಪೆ ನಿಕ್ಲೆ ಒಂಚು ಕ್ವಶನ್ ಕೇಂದಿತ್ತದ ಐಕ್ ಆನ್ಸರ್ ಇನಿ ಬಾರ್ ಪೂಜಾ ಅಂದತ ಕಣ್ಣತ್ತು ಕುಡೋರಗೇನುವೆ ಚೋಲಿ ದಾಂತಿನ ಪರ್ಂದು ಗೂವೆಲ್ಡ್ ನೀಂದೊಂದುಂಡು ಬೊಂಡುಂಡ ಎರಡಲ ಇಜ್ಜ ಚಂದ್ರನವ್ರು ನೀರು ಬಿಡ್ನ್ಯಾ ಎಂಚಿನ ಹಾ
ಕೊಡಪನ ಹತ್ತು ನಾಲಿಗೆ ಹತ್ತು ಸೋತಾರ ಎಸ್ ಅಲ್ಪ ಬತ್ತಂಡ ಆನ್ಸರ್ ಯಾರೋ ಆನ್ಸರ್ ಕೊರ್ನೇರು ಮಾತ್ರೇಕೇನು ಲೆಕ್ಕ ಬನ್ಲಿ ಎಸ್ ಬರ್ಪ್ಯಾನ ಅಡೆಗೆ ಯಾರೋ ಬನ್ನಿ ಆನ್ಸರ್ ಬೆಣ್ಣೆ ಬೆಣ್ಣೆ ಲೈಕ್ ತುಳುಟು ದಾದ ಬನ್ ಬನ ಒಳ್ಳೆ ಇವನ್ ಬೇರೆ ಎಸ್ ಚೋಲಿದಂತಿನ ಪರ್ದು ಗುವೆಲ್ಡ್ ನಿಂದೊಂದುಂಡು ಐಕ್ ಆನ್ಸರ್ ಬೊಲ್ನೆ ತುಳುಟು ಬೊಲ್ನೆ ಎಂದು ಬನ್ಪ ಬೆಣ್ಣೆ ಓಕೆ ಸರಿ ಬುದಾರ ಶೇಷಪ್ಪ ನಾಯ್ಕ ಅಲ್ಲ ಬೆಣ್ಣೆತ್ತು ಬೊಲ್ನೆ ಗೇಂಡದ ಅವೇ ಬನ್ನಿ ಹಾಂ ಶೇಷಪ್ಪ ನಾಯ್ಕ ಓಕೆ ಸರ್ ಓಕೆ ಕುಡಂಜಿ ಪ್ರಶ್ನೆಗೆ ಉತ್ತರ ಕೊರ್ಪರತ ಕೊರ್ಪರ ಇನಿ ತುಳುನಾಡದ ಒಂಜಿ ಅಮರು ಜೋಕುಲ್ನ ಪುಟ್ಟು ದಿನ ಅವು ಏರ್ನ ಪಂದು ಎಂಕ ಬನ್ಲೆ ಇನಿತ ದಿನ ತುಳುನಾಡದ ಒಂಜಿ ಅಮರು ಜೋಕುಲು ಪುಟ್ಟು ದಿನ ಆ ಜೋಕುಲು ಏರು ಪಂದು ಎಂಕ ಬೋರ್ಡ್ ಆನ್ಸರ್ ಓ ಕೋಟಿ ಚೆನ್ನೈ ರತ್ ಹತ್ತು ಹಾ ಏರೋ ಬನ್ನಿ ಹಬ್ಬಗದಾರಗ ಇನಿ ನಂದಳಿಕೆದ ರಾಶಿ ಪೂಜೆ ಹಬ್ಬಗದಾರಗ ಪುಟುದಿನ ದಿನ ಏನೇ ಅವತ್ತು ಹಬ್ಬಗದಾರಗ ಓಕೆ ಆನ್ಸರ್ ಮೇಡಮ್ ಇರಬುದಾರೆ ಮೀನಾಕ್ಷಿ ಜನ ತಿಕ್ಕಲೆ ಎಸ್ ಇತ್ತೆ ವೇದಿಕೆದ ಮಿತ್ ನಮನ ಕಾರ್ಯಕ್ರಮದ ಕೇಂದ್ರ ಬೊಳ್ಳಿಲ ಏನಂಚಿನ ಅಶ್ವಿನ್ ರಾಜ್ ಬೊಕ ಮೋಕ್ಷ ಮೊಕ್ಲೇನು ಮೋಕಿಡು ಎತ್ಕೊಂಡೊಂದುಲ್ಲೆ ನಿಕುಲ್ ಜೋರಾದ ತಾಟಿ ಕೊರಡು ಅಕುಲು ಇತ್ತ ವೇದಿಕೆದ ಮೆತ್ತ ಬರೊಂದುಲ್ಲೆರ ತಾಟಿ ಕೊರ್ಲೆ ನಿಕ್ಲೆ ಖಾಲಿ ತಾಟಿ ಬಟ್ರೆ ಬಂಡ ಅವಲ ಆಪು ಜಾತ ಡ್ಯಾನ್ಸ್ ಮಲ್ಪ ಬೊಕ್ಕ ಎಸ್ ಸೂಚನೆ ನೂರು ವಿಷಯ ಎಂದರೂನು ನಿನ್ನದೊಂದು ಯೋಚನೆ ಇಬ್ಬರಲ್ಲ ಒಬ್ಬರೀಗ ನಾನೆನ್ನು ನಿನಗರ್ಪಣೆ ನೀನಾದೇನಾ ನಿನ್ನೊಂದಿಗೆ ಈ ಜೀವನ ನೀನಾದೇನಾ ನಿನ್ನೊಂದಿಗೆ ಈ ಜೀವನ ನಿನ್ನ ಜೊತೆ ನನ್ನ ಕಥೆ ಒಂದೊಂದು ಸಾಲು ಜೀವಿಸಿದೆ ನನ್ನ ಜೊತೆ ನಿನ್ನ ಕಥೆ ಬೇರೊಂದು ಎಸ್ ಬ್ಯೂಟಿಫುಲ್ ಕಪಲ್ಸ್ ಹೊಸತಾದ ಮದ್ಮೆ ಆತೇರು ಒಂಚಿ ಅಗಲ್ನದಾದ ಅನಿಸಿಕೆಗೆ ಏನ್ಗಾತೆ ಕೇನ್ಗಾನೆ ಎಂಚ ಬಂಡು ಪಲ್ಲೆ ಏನಲ್ಲ ಎಂಚ ಫೀಲ್ ಬಡ ಒಂದುಂಡು ಗ್ಯಾರೆಗೆ ನಾನು ಅವತ್ತಕ್ಕೆ ಎನ್ನಿ ಮದಿಮೆ ನೀರ್ನ ಒಂಚಿ ಡ್ರೀಮ್ ಡೇ ಎಂಚ ಫೀಲ್ ಒಂದುಂಡಿರೆಗ ನಾರ್ಮಲ್ ಅದೇ ಒಂದುಂಡು ನಾರ್ಮಲ್ ಅದೇ ಒಂದುಂಡಿಗೆ ಎಂಚಿನ ಸ್ಪೆಷಲ್ ದಾಲೆಜ್ಜಿ ಪಂಡ ಪೂರ ಫ್ಯಾಮಿಲಿದ ಮುಕ್ಲ ಫ್ಯಾಮಿಲಿ ಎಲ್ಲ ಎನ್ನ ಫ್ಯಾಮಿಲಿನ ಒಂಚೆ ಲೆಕ್ಕ ಇತ್ತ ಲೆಕ್ಕ ಅಂಚನ ಒಂದುಂಡು ಓಕೆ ಜೋರ ತಾಟಿಗೆ ಅವ್ರಲ್ಲ ಸರಿರೆಗೆ ಆರ್ ಫುಲ್ ಕನ್ಫ್ಯೂಷನ್ ಆತಿರು ದಾಲ ಆತಿಜಿ ನಾನಲ್ಲ ದಾಲ ಆತಿಜಿಗೆ ಎಸ್ ಓಕೆ ಓಕೆ ವಿಶ್ಮಾಲ್ ಪರೆತ್ತಿನಾಗಲು ಮಾತಿರ್ಲ ವೇದಿಕೆದ ಮಿತ್ತು ಬರ್ತದ ಈ ಜೋಡಿಲೆಗೆ ಆಶೀರ್ವಾದ ಮಲ್ಪೋಡಂದಕ್ಕೆ ಏನನ್ವೆ ಅಂಚನೆ ಅಲ್ಪ ಒಣಸ್ದ ವ್ಯವಸ್ಥೆ ಉಂಡು ಈತು ಪೊರ್ತುಡು ಕಾತೊಂದುಲ್ಲರ ಮಿತ್ತುಡು ತರಕಾರಿದ ಒಣಸುಂಡು ತಿರ್ತುಡು ಕೋರಿದ ಒಣಸುಂಡು ಏರು ಒಡೆಗೆ ಪೋಪರ್ ಡಿಸೈಡ್ ಮಾಲ್ಪ್ಲೆ ಓಕೆ
ವೆಜ್ಜಿನವರಿಗೆ ನ್ಯೂ ಪಡಿವಲ್ಸ್ನವರ ಊಟ ಮೇಲೆ ಇದೆ, ನಾನ್ ವೆಜ್ಜಿನವರಿಗೆ ಇಲ್ಲೇ ಇದೆ. ತರಕಾರಿ ವನಸು ಉನ್ಪುನಕಲು ಮಿತ್ತು ಬಲೆಸ್ಲೆ ಟೇರೆಸು ಬಲೆ ನ್ಯೂ ಪಡಿವಲ್ಸ್ನ ವನಸವು ಮೂಲು ನಾನ್ ವೆಜ್. ಮಂಗಳ ಕಾರ್ಯದ ನಡುಟ್ಟು ಒಂದು ಕಾರ್ಯಕ್ರಮ ನಿರ್ವಹಣೆ ಮಲ್ತನ ಪುಣ್ಣು ವಿನೀಶ ಪತ್ರಿಕೋದ್ಯಮಿ ಬಿದಿರೆ ನ್ಯೂಸ್ ವರ್ಕ್ ಮಲ್ತಂದಿರಿ ಭಾರಿ ಒಂದು ಎಡ್ಡೆ ಕಾರ್ಯಕ್ರಮ ನೆರವೇರಿಸೋದು ಕೊರಿಯರೆ ವಿನೀಶ ಈಗ ನನಾತ ಕಾರ್ಯಕ್ರಮ ಎಡ್ಡೆಡ್ಡೆ ಕಾರ್ಯಕ್ರಮ ತಿಕ್ಕಡೆ ಎಂಗ್ಲಿನ ವಿಲ್ಯ ಕಾರ್ಯಕ್ರಮ ಎಡ್ಡೆಡ್ಡೆ ಕಾರ್ಯಕ್ರಮ ತಿಕ್ಕಡೆ ಎಂಗ್ಲಿನ ಹಾರೈಕೆ. ಪ್ರೋಗ್ರಾಮ್ ಎಂಚಾಂಡ್ ತಗುಲ್ದಿನ ಕ್ಲಿಯರ್ ಡ್ಯಾನ್ಸರ್ ವರ್ಪುಜಿ ಪೂರ ವಿಶ್ವಾಸಡ್ ಬಿಜಿ ಉಲ್ಲಾರ ಅಲ್ಲಿ ಬೋಂತಂದಿನ ಅಲ್ಲಿ ಬಂದಿ ಒಂಜಿ ಜೋರ ತಾಟಿ ಕೊರ್ಲದಕ ಖುಷಿ ಅಂಡ ಎಂಜಾಯ್ ಮಾಡ್ತಾರ ಆನ್ಸರ್ ಎಸ್ ಓಕೆ ಇರಿತ ಈ ಒಂಜಿ ಕಾರ್ಯಕ್ರಮದ ನಮ್ಮ ತುಳುನಾಡು ವಾರ್ತೆದ ನೇರ ಪ್ರಸಾರ ಆವೊಂದುಂಡು. ಈ ವಾರ್ತಾ ತಂಡಗೊಂಜಿ ತುಂಬು ಹೃದಯದ ಧನ್ಯವಾದ ಪನ್ನೊಂದುಲ್ಲ ಜೋರ ತಾಟಿಕೊರ್ಲಾಗ್ಲೇಗ ಅಂಚನೆ ಈ ಒಂಜಿ ಪೊರ್ಲ ಗಂಟದ ಲೇಸನು ಬಾರಿ ಪೊರ್ಲುಡು ಕ್ಯಾಪ್ಚರ್ ಮಲ್ತೊಂದುಲ್ಲೆರ ನಮ್ಮ ಫೋಟೋಗ್ರಾಫರ್ಸ್ ಅಕ್ಲೆಗ್ಲ ಜೋರದೊಂಜಿ ತಾಟಿಕೊರ್ಲೆ ಅಂಡ್ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮ ಎನ್ನ ಈ ವಾಯ್ಸ್ ನಿಕಲ್ನ ಕೆಪಿ ತಾಡೆ ಮುಟ ರೀಚ್ ಅವರ ಕಾರಣ ನಮ್ಮ ಸೌಂಡ್ಸ್ ತಕಲು ಅಕ್ಲೆಗ್ಲ ಒಂಜಿ ಜೋರಾದ ತಾಟಿಕೊರ್ಲೆ ಹೆಂಗ್ ಇಡೆಮುಟ್ಟ ಬರ್ರೆಗೆ ಅವಕಾಶ ಮಲ್ತುಕೊರ್ನೆ ಎನ್ನ ಸರ್ಗ ಜೋರಾದೊಂಜಿ ತಾಟಿಕೊರ್ಲೆ. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ ನಮ್ಮ ತುಳುನಾಡು ವಾರ್ತೆದ ಜಗದೀಶ್ ಸರ್ಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಪನೊಂದುಲ್ಲೆ. ಕಾರ್ಯಕ್ರಮಗೂ ಮುಗಿತಲ್ಲದ ಬೊಟ್ಟ ದಿವೊಂದುಲ್ಲೆ ತೆಲ್ಸೊಂದಿಪ್ಪುಲೆ ನಿಕಲೊಟ್ಟಿಗೆ ಪುನಕ್ಲೆಲ್ಲ ತೆಲ್ಪ ಒಂದಿಪ್ಪುಲೆ ಪನೊಂದು ಕಾರ್ಯಕ್ರಮಕ್ಕೂ ಮುಕ್ತಾಯ ಮಲ್ತೊಂದುಲ್ಲೆ. ಥ್ಯಾಂಕ್ ಯು ಸೋ ಮಚ್.
ಜೊತೆಗೆ ಹುಡುಗರ ಡ್ಯಾನ್ಸೂ ಇದೆ ಇಲ್ಲಿ.
ಮುಚ್ಚಂದನೆ ಅಲ್ಲಿನ ತೂಪುಂಡೆ ಕಾಜಿದ ಕನ್ನೋಟ ಸೋಜಿಗ ರಂಪಾಟ ಎನ್ನೆಜಿದ ಕಂಡೋಡು ನವಿಲಂಜಿನಲ್ ತಂದು ಬರ್ಪುನ ಪರ್ಲುತ್ತುಯೇ ಎನ್ನಾಡೆನ್ನಾನ ಬಿನ್ನಗ ಬಾರಿ ತಮ್ಮನ ಏ ಕತ್ತಾಲೆ ಕವಿದಿನ ಮುಗಲ್ದ ಮಾನೋಡು ಮಿಂಚಿದ ಸಂಚಾರನ ದಿನ್ನೆರು ಬೈದಿನ ಗೌಜಿಡು ದಿನನೆ ಪೋಪುಜೆ ಕನ್ನದರ ಬೆಲ ಮುಚ್ಚಂದೆನೆ ಅಲ್ಲಿನ ತೂಪುಂಡೆ Sona, sona, ni una number. Pati muti pati pati kill una number. Sona, sona, ni una number. Pada yadi gati pulli kill una number. Kada nidi gina kill, marara kill. Nanna. झटका जरा सा महसूस हुआ एक लाइफ की गाड़ी ने कस
के मारा ब्रेक हो रहा है क्यों कंफ्यूज मेरे दिल मशवरा मेरा तू आजमा के देख यही उम्र है कर ले गलती से मिस्टेक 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 बेटा चल मसल फुलाना थोड़ी बॉडी बनाना तेरे चिकने गालों पे स्टबल की फसल उगाना अरे रे रे ओबे चल बेटा शुरू हो जा गुरु बगल उठा के थोड़ा डियो लगाना किसी बगल वाली को मर्दानी खुशबू सुंघाना चल ऊपर के दो बटन ढीले करके बताना बालों वाला सीना दिखाना बालों वाला सीना दिखाना परसों तक तू साइकिल पे घुमा है हाईवे पे मोटर साइकिल भगा के देख स्पीड में तुझको अगर सर्दी लगे तो सीट पे पीछे लड़की बिठा के देख यही उम्र है कर ले गलती से मिस्टेक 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 बेटा Baby, calm down, calm down. Yo, this your body, you put in my heart for lockdown, for lockdown, oh lockdown. Yo, you sweet like phantom, phantom. If I tell you say I love you, you know they for me young girl, oh young girl. No, tell me no, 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 oh, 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 oh. Baby, come give me your lo, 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 oh, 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 oh. You got me like oh, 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 oh. Shawty, come give me your lo, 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 oh, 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 oh. Baby, calm down, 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 calm down, calm down, calm down, calm down, calm down. I see this fine girl for my party, she wear yellow. Every other girl they do too much, but this girl mellow. Now in my fine situation, I go use the bell and mellow. Finally I find way to talk to the girl, but she ain't no one follow. When you open the phone for one, when you know my phone for one, then I start to feel a bum bum bum. She dey give me small small one, I know since she started passing down one one. But she feeling insecure, cause her friends go they come and let me drink on one, go they come and let me drink on one. Calm down, yo, this your body, you put in my heart for lockdown, oh lockdown. Yo, you sweet like phantom, phantom. If I tell you say I love you, you know they for me young girl, oh young girl. No, tell me no, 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 oh, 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 oh,
ಜನ್ಮಕ್ಕೂ ನೂರಾರು ಜನ್ಮಕ್ಕೂ ನೂರು ಜನ್ಮಕ್ಕೂ ನೂರಾರು ಜನ್ಮಕ್ಕೂ ಒಲವಾಧಾರೆಯೇ ಒಲಿದೊಲಿದು ಬಾರೆಲೆ ನನ್ನ ಆತ್ಮ ನನ್ನ ಪ್ರಾಣ ನೀನೆಂದು ನೂರು ಜನ್ಮಕ್ಕೂ ನೂರಾರು ಜನ್ಮಕ್ಕೂ ಒಲವಾಧಾರೆಯೇ ಒಲಿದೊಲಿದು ಬಾರೆಲೆ ನನ್ನ ಆತ್ಮ ನನ್ನ ಪ್ರಾಣ ನೀನೆಂದು ನೂರು ಜನ್ಮ